ಏರ್ಮೈ ಎನ್ನ ಲಂಬೋದರಿ ಲಂಬೋದರಿ ಊರು ಊರು ತಿರುಗಿ ನಾಯಿ ಸಾರಪದುನು ಬಲ್ತಿನಾಯಿ ಏತ ಬಂತ ಪದ ಮಲ್ತದೆ ಬೇರೆ ಅಂದ ಎಂಚ ಚಂದ್ರ ಪದ ಮಲ್ತದೆ ಏರೆಗೆ ಮಲ್ದ ಯಾನು ಕೆಲವು ಜನಕ್ಕೂ ಪದ ಮಲ್ದೆ ಏರೆಗೆ ಒಂಜಿ ರಡ್ಡು ಬನು ಯಾನು ಲಾಲ ಲ ಜಪತ್ರ ಪೊದುವಲ್ಲ ಎಡ್ಡೆವಡಿಗೆ ಎನ್ನೋ ಮಗಲ್ನ ಕೈ ಕಾಲು ಗುಣತ್ತ ಅಂದು ಆಯೆ ಮದಿಮೆ ಅದು ಒಂಜು ಅಲಡು ಗಾಡಿ ಎತ್ತಿಜನ ಆಯ್ ಅಲ್ಪ ಜಾಗಿ ಎತ್ತಿಜನ ಬಂಟ್ವಾಲಡು ಒಲ್ಲ ಸೋತೆಂಡ ಸೋತೆ ನಾನು ಅಯ್ಯೋ ದೇವರೇ ಪೊದು ಮಲ್ತನ ಮೂಜಿಗಾದೆ ಎತ್ತಿ ಕೊಡ ಅಂತ ಜಪ್ಪೋಡು ಇಂಚಿತ್ತನ ದುರ್ಬುದ್ಧಿದೆ ನಿನ್ನ ಮಗಳೇ ಬತ್ತಾಯ್ತ ಇರಿಂದೆ ఆయన ಮೋನೆతులు ಇಂದೆ ಇಂದೆ ಅಣ್ಣ ಅಣ್ಣ ಇಂದೆ ಇಂದೆ ಮೋನೆతులు ಇಂದೆ ಮೋನೆతులు ಇಂದೆ ಅಣ್ಣ ಮೋನೆతులు ಈ ಉಂಟು ಈ ಉಂಟು ಅಣ್ಣ ಅಣ್ಣ ಮೋನೆతులు ಅಣ್ಣ ನಿನ್ನ ತಂಗಡಿ ಎಡ್ಡೆ ಪಣ್ಣಲ್ಲೇ ತಾತದೆ ಐಶ್ವರ್ಯನೊಟ್ಟು ಯಾನ್ ಮದಿಮೆ ಅಲ್ಪವೆ ಐಶ್ವರ್ಯನೊಟ್ಟಿಗೆ ಈ ಮದಿಮೆ ಮಲ್ತಂದ ಅಭಿಷೇಕನಿಕ್ ನಾಯಿದ ಶಿಕ್ಷೆ ಅಭಿಷೇಕನ ಬಿಡೈತಿ ಐಶ್ವರ್ಯ ಐಶ್ವರ್ಯ ಎತ್ತನ ಪೊಣ್ಣದೊಟ್ಟಿಗೂ ಯಾನ ಮದಿಮೆ ಅಲ್ಪ ಹೊರ್ತಾನಗ ಗೊತ್ತಾಂಡು ಹೊರ್ತಾನಗ ಗೊತ್ತಾಂಡು ಹೊರ್ತಾನಗ ಗೊತ್ತಾಂಡ ಮಲ್ಲ ಇದು ಗೊತ್ತಾಯಿ ಬೊಕ್ಕ ಬರ್ತಾ ಇರಬನ್ನಿ ಅಯ್ಯೋ ಲಂಬ ಆಡ ನಿಸ್ಕುಲ್ ನಿಕ್ಲಸ್ ನಿಕ್ಲಸ್ Yaksha Tilike. This program is powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Ambika कर कमल कीरने शंभु मन संतोष कारणे शंभु मन संतोष कारणे अंबिका करगबल कीरे शंभु मन संतोष कारणे शंभु मन संतोष कारणे ಸ್ತಂಭದೊಳು ನೆಲಸಿರ್ಪ ಗಣಪನಿ ಶರಣು ಶರಣು ಸ್ತಂಭದೊಳು ನೆಲೆಸಿರ್ಪ ಗಣಪನಿ ಶರಣು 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 ರಾಮಚಂದ್ರರೆ ಮಗೆ ರಾಘವೆ ಪುದರಿಡ ಸೋಮಪುರಟು ಕರ್ತುವೆ ರಾಮಚಂದ್ರರೆ ಮಗೆ ರಾಘವೆ ಪುದರಿಡ ಆ ಸೋಮಪುರಟು ಕರ್ತುವೆ ರಾಘವೆ ಸೋಮಪುರಟು ಕರ್ತುವೆ ಚೇಮದ ಬದುಕವು ಹೋಮದ ಪುಗೆ ತಂಚ ಚೇಮದ ಬದುಕವು ಹೋಮದ ಪುಗೆ ತಂಚ ಭೂಮಿಡು ಕಾತು ನುಡೋ ರಾಮಚಂದ್ರ ಮಗೆ ರಾಘವೆ ಪುದರಿಡು ಸೋಮಪುರಟು ಕರ್ತುವೆ ರಾಘವೇ ಪುದರಿಡು. ಸ್ವಾಮಿ ಶ್ರೀನಿವಾಸ ದೇವರೇ ಈರೇ ರಕ್ಷಣೆ ಮನ್ಪುಳಿ. ಊರು ಸೋಮಪುರ, ಅಮ್ಮೆರೆ ರಾಮಚಂದ್ರಿ, ಮಗೆ ರಾಘವಿ. ರಾಘವ ಇಂಚುಂಡು ರಾಗ ಗೊತ್ತಾಯ್ಜಿ. ರಘುವಂಶ ಕುಲಾದಿ ರಘುವಂಶದ ಹೌದು ಬೇತೆ ನಮ್ಮತ್ತು ಆ ರಾಮನ ಸುದ್ದಿ ಬಾತೇರ್ನ ತಾರೇರ್ದಾರೆ ಊರು. ಯಾನ ಆ ರಾಘವೆತ್ತು, ಯಾನ ಬಂಡಸಾಲೆದ ರಾಘವಿ. ಬಂಡ ಬಂಡಸಾಲೆ ಬಂಡಸುರಿ ಗೆಂಡ ಸೇವೆ ಎತ್ತು ಮಾರ್ಯಾರ ಅವು ಎಬ್ರೀಡ್. ಬಂಡಸಾಲೆ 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 ಬಂಡ ಅಂಗಡಿ ಸಬ್ಬಲರ್ದು ಸೂಜಿ ಮುಟ್ಟ, ಪಾಂತೆರ್ದು ಪಾತ್ರೆ ಮುಟ್ಟ. ಸಬ್ಬಲರ್ದು ಸೂಜಿ ಮುಟ್ಟ ಪಂಡ ಸಬ್ಬಲರ್ದು ಪತ್ತಿನ ಆ ನಮೂನೆ ಬರ್ಪಣ ಸಪ್ರ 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 ಅದು ಸೂಜಿ ಮುಟ್ಟ. ಆಂಡ ಪಾಂತೆ ಹಿಡ್ದು ಬತ್ತದು ಮಲ್ಲ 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 ಅದು ಪಾತ್ರೆ ಮುಟ್ಟ. ನಮ್ಮ ಬಂಡ ಸಾಲೆ ತಿಕ್ಕಣ್ಣ ವಿಷಯ ಇಜ್ಜಿ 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 ಬೇಲೆಗ್ಲಂಚನೆ ಒಂಜಿ ಎನ್ಮ ಜನ ಉಳ್ಳೇರು ಜವನೇರು ಬೇನಪ್ಪ ಒಂದು ಉಳ್ಳೆ ಬಾರಿ ಮಲ್ಲ ಬಂಡ ಸಾಲೆ ಮಕ್ಕಳ ಎಂಕಲ್ನ ಕುಟುಂಬನೇ ಅಂಚನೆ ದುಂಬುಡ್ದಿಂಚೆ ಬ್ಯಾರೋಡಿ ಬತ್ತನಕುಲು ಎಂಕಲು ಮುಲ್ಪದಾಕುಲು ಅತ್ತಿಗೆ ಎಂಕಲು ಆಮೆ ಹಿಡಿದು ಬತ್ತನ ವಲಸೆ ಬತ್ತನ ಕುಟುಂಬ ಮಲ್ತನೆ ಬೇರಡ ಕುಟುಂಬ ಮಲ್ತನ ಬೇರಡತ್ತು ಬೇರದ ಕುಟುಂಬ ಅಂದು. ಎನ್ನ ಅಮ್ಮೇರಿ ರಾಮಚಂದ್ರರು ಆರ್ಲಾಂಚಿ ಆಮೆ ಇಟ್ಟು ಪುರ ಉಡುಪಿಡು ಬಾರಿ ಮಲ್ಲ ಬಂಡ ಸಾಲ ಎತ್ತನಾರಿ ಐದು ಬೊಕ್ಕ ಯಾನ ಮಗೆ ರಾಘವೆ ಎಂಕ ಈಮೆ ಹಿಡಿದು ಬತ್ತಿನ ಸಾಧಾರಣ ಈಮೆ ಇಟ್ಟು ತರೇ ಹಿಡ್ದಾರೆ ಉಬಾರದ್ದು ಅಂಚಿ ದುಂಬು ಬೋನೆಟ್ಲ ಎನ್ನನೆ ಬಂಡ ಸಾಲೆ ಆನಂದೆಂಜಾರು ಒಟ್ಟಿಗೆ ಪಡ್ನೆನ್ಮ ಬಂಡ ಸಾಲೆ ಉಂಡು ಎಂಕವ ಆನೆ ಮಗಳು ಒರ್ತಿ ಮಗಳು ಬಂಡಸಾಲೆ ಮಗಳು ಒರ್ತಿಯೇನ ಮಗಳು ಒರ್ತಿ ಬಂಡ ಅಂಚ ಹತ್ತು ಮಾರ್ಯಾರೆ ಎಂಕ ಪುಟ್ಟದನ ಬಾಲೆ ಒಂಜೇಂದು ಹೌದಾನೆ ಹೌದಾನೆ ಬಂಡ ಎಂಕೆ ಅವನ್ ತೋಜಿಂಡು ಅಂಚ ಹತ್ತು ಭಾಗ್ಯಲಕ್ಷ್ಮಿ ಹಾಲು ಎಂಕಲು ಆರಾಧನೆ ಮಲ್ಪಣ ಲಕ್ಷ್ಮಿನು ಲಕ್ಷ್ಮಿ ಆ ಲಕ್ಷ್ಮಿಯನ್ನ ಇಲ್ಲ ಪುಟ್ಟದಲ್ಲ ಅಂತ ತೋಜುನು ಬಾರಿ ಕಲ್ತಾಳು ಈ ಮಗಳು ಮಗಳೇ ಎಂಚಿನ ಕಲ್ತೊಂದುಲ್ಲ ಎಂಕೆ ಗೊತ್ತಿಜ್ಜಿ ತನ್ನ ನಮ್ಮ ಇದ್ದೇ ಇಜ್ಜತ್ತ ಅಭ್ಯಾಸ ಅಜ್ಜಿ ಅಕ್ಷರಾಭ್ಯಾಸ ಅಜ್ಜಿ ಅಂಚಾದು ಆಲೆಗ್ ಲಕ್ಷ ಗಟ್ಲೆ ಖರ್ಚು ಮಾಡ್ತದೆ ಆಲೇನು ಬಾರಿ ಓದೋ ಒಂದುಲ್ಲ ಮಗ ಎಂಕ್ಲೆಗ್ ಬಡೈನಾತ ಉಂಡು ಎಲ್ಲ ಮಗಳೇನು ಮದಿಮೆ ಆಪಣ ಎಲ್ಲ ಇಲ್ಲ ಮರ್ಮಾಯಣ ಆವುಡುಂದು ಬಯಕದೆ ಎಂಚ ಲಕ್ಷ್ಮಿಗೆ ನಾರಾಯಣ ತಿಕ್ಕೇನಾ ನಾರಾಯಣ ತಿಕ್ಕಿ ಜನ್ಲ ತೊಂದರೆ ಅಜ್ಜಿ ತಿಮ್ಮಪ್ಪೆ ತಿಕ್ಕಿಂಡೆ ತಿಮ್ಮಪ್ಪೆ ವಣ್ಣ ತಿರುಪತಿದ ಸಾಲ ಮಲ್ತ ಮದಿಮೆ ಅಲ್ಲ ಕೋಟಿ ಗಟ್ಲೆ ಇತ್ತ ಹೊರಕೆ ಬೂರು ನಡೆಗೆ ತನ್ನ ಅಂಚ ಬೊಕ್ಕದ ಬೊಕ್ಕದ ಜೀವನದ ಬಗ್ಗೆ ಆಲೋಚನೆ ಅಲ್ಪಡಿ ಬೊಕ್ಕ ಎಂಕಲ ಪುರ ಎಂಚ ಗೊತ್ತಾನೆ ಮಲ್ಲಕುಲತೆ ಎಂಕ್ಲೆಗ್ ಪುರ ತಿಕ್ಕುನಲ್ಲ ಮಲ್ಲ ಮಲ್ಲಕುಲಿ ಮಲ್ಲೆನೆ ಮಲ್ಲೆನೆ ತಿಕ್ಕು ಮಲ್ಲೆಡೆ ಈರು ಪನ್ನಗ ದಾದನ ಐಟು ಒಂಜಿ ಐಟು ಕೊಂಕು ತೋಜು ಕಲ್ಮಶೆಜ್ಜಿ ಇಪ್ಪರ ಬಲ್ಯವು ಆಣತೆ ಅಂಚ ಎನ್ನ ಮಗಳಿಗೆ ಒಂಜಿ ಎಡ್ಡೆ ಪೊದು ತಿಕ್ಕುನು ಅಂಡೊಂಜಿ ದಾದನ ಗೊತ್ತಿಜ್ಜಿ ಮಾರ ಎಂಗೊಂಜಿ ಎಲ್ಲಿಯ ಈ ಮಲ್ಲಕ್ಲೆಗೆ ಒಂಜಿ ಕೆಲವು ಎಲ್ಲೆಲ್ಲಿಯ ಗುಣಕ್ಕುಲು ಅಂಚ ಒಂಜಿ ಎಂಗೊಂಜಿ ಎಲ್ಲಿ ಒಂಜಿ ಕುಸಾಲ್ಡ್ ಒಂಜಿ ಬೊಕ್ಕೊರಿಯಣ ದಲ ಒಂಜಿ ಎಂಜಿನಲ್ಲ ನಿಗಂಟ ಅಂಡ ಇನ್ನೊಂದು ತಪ್ಪ ಅವನೊಂದು ಅಭ್ಯಾಸ ಅವು ಸೀಂತ್ರಿ ಸೀಂತ್ರಿಯಿಂದ ತಪ್ಪ ಅವು ಸೀಂತ್ರಿಯಿಂದ ತವನಿ ಕುಸಾಲ್ಡ್ ಎಂಜಿನ ಕುಸಾಲು ಲಾಗಾಪುಣ ಅವು ಎಲ್ಚೆ ಹೋಗ್ತದೆ ಅವು ಯಾನ್ ಬೋರ್ಡ್ ಮಲ್ಪುಣ ಮಲ್ತ ಪೋಪುಣ ಎನ್ನ ಗುರುಕುಲೆಗಳ ಒಂಜಿ ಅಭ್ಯಾಸ ಇತ್ತು ಅವು ದುಂಬುದಾರ್ ಆರು ಬಾರಿ ಹಿರಿಯಾರು ಹಾಕದಾರ ಅರೆ ಒಂಜಿ ಅಭ್ಯಾಸ ಇತ್ತು ನಾಯನ ದೂರ ನುಂಬೇಡ ಅನ್ಪುಡು ಮೇನ ದೂರ ನಾಯಡ ಅಂತ ಅವಂಜಿ ಅಭ್ಯಾಸ ಅಂದು ನಮಕ್ ಮಲ್ಲಕ್ಲೆ ಒಂಜಿ ಪೊರ್ತು ಬಾರ ಸಾದಿ ಅಂಚ ಅವು ಬ್ಯಾರಡು ಬುರಜ್ಜಿ ಬ್ಯಾರಡು ಬುರಜ್ಜಪ್ಪ ಆ ಇಟ್ಟ ಬರೋ ಸೀಂತ್ರಿಜ್ಜಿ ಎನ್ನ ಅಂಗಡಿ ಇಡಿ ಇನಿ ಮುಟ್ಟ ಒಂಜಿ ಕೊರ್ನೆಟ್ ಒಂಜಿ ಚೂರು ಎತ್ತುವ ಸಾದಿಪ್ಪ ಅಂದತ್ತಿ ಅಂದಪ್ಪ ಆಯ್ ಕೊರ್ನ ಕ್ರಾಯಗೂ ಸರಿಯಾದೆ ನಮ್ಮ ಅಂಗಡಿ ಇಡು ಸಾಮಾನು ಒಂತೆ ಕಮ್ಮಿ ಹೆಚ್ಚ ಇನಿ ಮುಟ್ಟ ಹೋದಿಪ್ಪ ಅಂದು ಕಮ್ಮಿಲ ಹೋದಿ ಎಂಚಿನ ಈರು ಪೊಕ್ಕಡೆ ಕೊಂಗಿ ಕಮ್ಮಿ ಕೊರ್ಪುಜಿ ಅವು ಬೇಲೆದಕ್ಕಲು ಕಟ್ಟಣ ಒಂಚೂರು ಎತ್ತುವ ಅವು ಪುಲಿತ ಗಿಂಟೆ ಆತಿ ಅವು ತಕ್ಕಡಿದ ಅಡಿಟ್ಟು ಪುಲಿತ ಗಿಂಟೆ ಅಂಟಂಡ ನಮ್ಮ ದಿನ ಬೇಗ ಒಂದು ಬದುಕೊಡತ್ತೆ ಕಾಂಡೆ ಇದೆ ಕಾಂಡೆ ಲಕ್ಕದು ಇದನ್ನ ದೂರ ಗೊತ್ತಾಂಡ ಬಂದ ಸಾಲೆದ ಬಾಕಿಲ ಒಂಜಿ ದೆಪ್ಪೊಡು ಅಂಚ ಬಿದಾಡ್ನಿ ಬರ್ಪೇಣು ಅವೇ ಈರು ಪುರ್ಸೊತ್ತಿತ್ತನ ಬಲ್ಲಿ ಈರು ಕೋಡೆ ಭೀಮದಕ್ಕಲ್ನ ಬಂಡ ಸಾಲೆ ಬೋಯರ್ಗೆ ಈರು ಎಂಕಲ್ನ ಬಂಡ ಸಾಲೆ ಬರ್ರಾಪಜ ಈರೆಗೆ ಅಲ್ಪ ಒಂಜಿ ರಡ್ಡು ಚುಕ್ಕು ನಾಲ್ಕು ಕುಕ್ಕು ಕೊರಿಯರ್ ಬಂಡದ ಅದೇ ಪೋಪುಣ್ಣೆ ಸೀದಾ ಎಂಕಲ್ನೆಕ್ಕ ಬಲಿ ಬರ್ಪೇಣು ಅವೇ. ಕಣ್ಣು ಬಿಡೋದಿಲ್ಲ ಹಿತ್ತು ಮಲ್ಲ ಒಂಜಿ ದೈತ್ಯದೇ ಅವರೊಂದುಂಡು ಆಯ್ ಬರ್ತದೆ ತಿಗಲೆಗೆ ಎಡ್ಪು ಮಾಸದ ತುಂಡು ಪುರಲ್ಲೊಂದು ಮಾಸದ ತುಂಡು ಪಿರಲ್ಲೊಂದು ಹೋತ್ರ ನಾಯ್ದ ಬಾಯಿಡ್ದು ತತ್ತದು ಮರಲ ಮಾಸದ ತುಂಡೆ ರಾಘವೇ ರಾಘವನ್ನಿ ಅವುಗೈತಾರೆ ಗೊತ್ತಾಂಡು ನಾದುವೆ ನಾದು ಎತ್ತು ಮಾರೆ ರಾಘವಿ ರಾಘವಿ ಬಾ ರಾಘವಿ ಹೊರಗೆ ಬಂಡಸಾಲೆದ ರಾಘವಿ ಅಂದ ಈರು ಓಡೆ ಒಪ್ಪನೆ ಬೇರೆ ನಿನ್ನ ಅಮ್ಮಗೆ ಹೌದಾನೆ ಈರು ಪೊಪ್ಪನೆ ಯಾನತ್ತೆ ಪೋಯರೆ ಹೌದಾನೆ ಈರು ಪೊಪ್ಪನೆ ಎನ್ನ ಅಮ್ಮಡಿ ಕೆಬಿತ್ತ ಕಂಡೇ ಬಿಡ್ಪೆ ಕಾಂಡ ಕಾಂಡ ಕಾಂಡೆ ಓರಿಯೇ ಓರ್ದು ಸೈತಿ ಶಿಶು ಅದೇ ಅವತ್ತು ಎನ್ನಮ್ಮ ನಡಿ ಈರ್ದಾನೆ ಪೊಪ್ಪನೆ ಪಾತೆರ ಬನ್ನ ಮರ್ಲ ಓ ಪಾತೆರೆ ರೋಪಣ್ಣ ಪಾತೆರ ಒಪ್ಪಣತ್ತು ಪಾತೆರಗು ಬನ್ನಿ ಇನ್ನು ಬನ್ನಿ ಅಂದೆ ಅವನಿಗೆ ಮತ್ತೆ ಅಭ್ಯಾಸ ಅಣ್ಣ ಓಡೆಗೆ ನಿನ್ನ ಅಮ್ಮಡೆ ನಿನ್ನ ಅಮ್ಮಡೆ ಉಂಡ ಬೊಕ್ಕ ಏರ್ಲ ಒಂಜಿ ಕಾಂಡೆ ಕಾಂಡೆ ಒಂಜಿ ಎಡ್ಡೆ ಬೇಲೆಗೆ ಬಿದ ಮಲ್ಲ ಪೆದಂಬು ಬೇತೆಂಡೆ ಆ ಪೆದಂಬುಂದು ಗೊತ್ತು ನನಗೆ ಪೆದಂಬು ಎಂಕ್ಲೆಗೆ ಪೆದಂಬತ್ತಾವು ಬೊಕ್ಕ ನಿನ್ನಮ್ಮಡೆ ಪೊಪ್ಪನೊಂಡೆ ಎಂಕ್ಲೆ ಪೆದಂಬತ್ತು ಬೊಕ್ಕ ಅವು ನಿಕ್ಲೆಗೆ ಪೆದಂಬು ದೈ ಎನ್ನಮ್ಮಡೆ ಈರು ಬೋರ್ಡ್ ನನ್ನ ಈರ್ನಪ್ಪೆಗಳು ಎನ್ನಮ್ಮೆಗಳು ಸಂಬಂಧಪಡುತ್ತೆ ಫಲ ಮೂಜಿ ಕಾಸ್ತ ಫಲ ಎನ್ನ ಪರಮ ಪತಿವ್ರತೆ ಆಯ್ನ ಚಿತ್ರ ಎನ್ನ ಅಪ್ಪೆಳ ಬಗ್ಗೆ ಕೊಂಕು ಮಾತೇರ್ ಅವು ಇರೆ ಗತ್ತಣ್ಣ ಕೆಲವು ಜನ ಕಂಚ ಪನ್ಪುನಕ್ಲೆಗೆ ಅವು ಒಂಜಿ ಗೊತ್ತಾವಡು ಅಕ್ಲೆಗೆ ಬನು ಬೊಕ ಯಾರಲ್ಲ ಒಂಜಿ ಪಿದಾಟ್ನಾಗ ಓಡೇಗಂದಕ್ಕೆ ಎನ್ನ ಕ್ರಮ ಉಂಡೆ ಆಯ್ ಕೋಳಿ ದುಂಬೆ ಎದುರು ಬೈದನುಂದ ಸುತ್ತೇಡು ಗುದ್ದು ದುಲಾಯ್ ವಾಡ್ಬೆ ಇರೆಗೆ ತಿಗಲೆಡ್ದಾನೆ ಸರ್ಪ ಸುತ್ತಾತ ನನ್ನ ದೈ ಅಂಗಿ ವಾಡಿಜಾರು ಗುಬ್ಬಿ ವಾಡಿಜಾರ ಅಂಗಿದ ಗುಬ್ಬಿ ಅಂಡ ಅವು ಎಂಕಲು ಮಲ್ಲಕಲು ಅಂಚೆನೆ ಎಂಕಲು ಅವು ಇಡೆ ಮುಟ್ಟ ಗುಬ್ಬೆ ವಾಡ್ರೆ ಅವು ಎಂಕಲ್ ಉಲಾ ಇತ್ತನ ಪುರ ತೋಜು ಅಂದು ಐಟು ಉಲಾಡಿ ಎಂಚಿನ ಉಂಡುಂದು ಬೋಡತ್ತ ತೋಜರೆ ಉಲಾಯ್ ಬಂಗಾರದ ಪುರ ಅವು ಕಲ್ಲು ದೆತ್ತದ ಬೊಕ್ಕ ತಟ್ಟು ಮಲ್ತನ ಪಣತ್ತೆಲೆ ಕೊಂಡು ತಿಗಾಲೆ ಕಾಲಿದಾಲೆ ಜೀ ಬೇರೆ ಆಡ ಪಲ್ಲೆ ಎನ್ನ ಕೈಟಿತ್ತ ಒಂಜಿ ವಧೆ ಪುಂಡು ಬೇರೆನಾ ಬೇರೆನಾ ಬೇರೆ ಏರಾವು ಅವು ಅಮ್ಮೇರೆ ಅಂಡಾರು ಅಮ್ಮೇರೆ ಸರಿ ಅವು ಬೇರೆನಾ ಅಂದಕ್ಕೆ ಒಂಜಿ ಅಮ್ಮೇರೆ ಅಂಡಲ ಒಂಜಿ ನಂಬುಡಂಚಿತ್ನ ಪನ್ನೋಡು ಮಾರೆ ಆರ್ಲ ಯಾಲ ಒಂಜಿ ಸಮಪ್ರಾಯದ ಕುಲೆಕ ತೋಜುವ ಆಂಡಲ ಅಂತೆ ಕಮ್ಮಿ ಕಮ್ಮಿ ಎಂಕ್ ಅತಾರಿಗೆ ಒಂತ ಕಮ್ಮಿ ಆಂಡಲ ಒಂಜಿ ಅಮ್ಮೇಂದು ಒಂಚೂರು ನರೆ ಗುಜಾಲಿ ಇತ್ತನಕ್ಲೆ ನಾನ್ಲ ಪನ್ನೋಡು ಮಾರೆ ಓ ಬೇರೆ ನಾನ್ಲ ಪನ್ನ ನಮ್ ಬೇರೆ ಇರಲ್ಲ ಅರೇನ್ಪುರ ಪನ್ಪುಣ್ಣ ನಂಬಿಯಾರ ಏರ್ ಬಾಯಿ ಎನ್ನ ಲಂಬೋದರಿ ಲಂಬೋದರಿ ಊರು ಊರು ತಿರುಗಿ ನಾಯಿ ಸಾರಪದುನು ಬಲ್ತಿ ನಾಯಿ ಊರು ಆ ಊರು ಈ ಊರು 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 ತಿರುಗಿ ನಾಯೇ ಮರ್ಲ ಮುಖಾಲ ತಿರುಗಿದೆ ಒಂಜೆ ಕಾಲ ತಲೆ ಉಂಟೋಡು ಬರ್ತಾರೆ ಸಾರ ಪೊದುನು ಮಲ್ತಿನಾಯಿ ಸಾರ ಪೊದು ಮಲ್ತಿನಾಯಿ ಸಾರ ಪೊದುನು ಸಾರ ಪೊದುನು ಸಾರ ಪೊದುನು ಸಾರ ಪೊದುನು ಮಲ್ತಿನಾಯಿ ಆಯ್ ಆಯ್ कारबार दाए बारी car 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 कारबार दाए बारी अल्लो मोनने ऊरु ऊरु तिरुगी नायि दार पदुनु मल्तिनायि कारबार दाए बारी अल्लो मोनने लंबोदरे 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 ಏರ್ಮೈ ಅಣ್ಣಗೆ ಎನ್ನ ಗುರ್ತಾಯ್ತಾ ಅನ್ನಗು ಅಂದೆ ಹಾ ಯಾನನ್ನೆ ಲಂಬೋದರೆ ಲಂಬೋದರೆ ಲಂಬೋದರಿ ಲಂಬೋದರ ಲಂಬೋದರೆ ಎನ್ನೆದುರು ಎನ್ನೆದುರು ದರೆ ಬರ್ಚಿ ಲಾಂಬು ಲಾಂಬು ಎಂಜಿನ ಕಜ್ಬಾನ್ ಪೇರು ಬೊಕ ದರೆ ಎಂಜಿನ ಲಂಬೋದರ ಈ ಲಂಬೋದರನ ಲಂಬೋದರ వండ ಎರ್ನ ಪುದರ ಲಂಬೋದರ ಲಘುವಿಕರ ಅಂಬಾಸುತ ಅಮರ ವಿನುತ ಲಂಬೋದರ ಆ ಲಂಬೋದರೆ ತುಂದು ಬಾಲಮಂಗಲದ ನನ್ನ ಆಹಾ ನನ್ನ ಒರಿಯಾಗಲ ದೇವರನ ಪುದರ್ ದಿಯರ ಅಲ್ಲಿ ಮಾತ ತರಕಾರಿದ ತಿಂಡಿದ ಪುದರ್ ದಿಯೋಡು ದೇವರನ ಉದರ್ ಪಂಡೇಟಿಗೆ ಭಜನೆ ಅನ್ಪೀರ ಲಂಬೋದರೆ ವಾ ಲಂಬೋದರೆ ಲಕುಮಿಕಾರ ಲಂಬೋದರೆ ಅತ್ತಿ ಶಕ್ತಿ ಮದ್ದುದ ಶಕ್ತಿ ಮದ್ದುದ ಬಾಲಮಂಗಲ ದಿಟ್ಟಿ ಗುರುಕುಲ್ನೊಟ್ಟಿಗೆ ಮರ್ದಾರೆ ಅವತ್ತ ಲಂಬೋದರೆ ನಿನ್ನ ಪುದಾರ್ ಪುದರ್ ಪೇನಿ ವಸ್ಲಾಲ್ಪೆ ಅಂದ ಪೋದೇನಾ ಪೋದೆ ಓಡಿ ಪೋದು ಮಲ್ಪ ಪದು ಪದು ಕಲ್ಯಾಣ ಕೈಕಿನ್ನ ಕಲ್ಯಾಣ ಕಲ್ಯಾಣ ಅದ್ಭುತ ಗಾತ್ರಾಯ ಕಾಮಿತಾರ್ಥ ಕಳ ಕಲ್ಯಾಣಾತ್ಮುತ ಗಾತ್ರಾಯ ಕಾಮಿತಾರ್ಥ ಪ್ರದಾಯಿನಿ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಳ ಕಲ್ಯಾಣ ಮಂಡಪತ್ತಿನ ಕಲ್ಯಾಣ ಮಂಡಪತ್ತಿನ ಕಲ್ಯಾಣ ಕಲ್ಯಾಣ ಮಂಡ ಕಲ್ಯಾಣಿ ಮಂಡ ಅಜ್ಜಿ ಕಲ್ಯಾಣಿ ಈರ್ನ ಅಜ್ಜಿನ ಸುದ್ದಿ ಅತ್ತ ಈರ್ನ ಅಜ್ಜಿನ ಅಜ್ಜಿಯರಾಯಿರತ್ತ ಕಲ್ಯಾಣ ಅವು ಮೈಮೆ ಮೈಮೆತ್ ಮದಿಮೆ ಮೈಮೆ ಅಂಚಿನ ಮುಲ್ಪ ಇಂಜಿನ ಉಂಡು ಮೈಮೆ ಮೈಮೆ ಜಠಾಧಾರಿ ನಾಂಡ ಮೈಮೆ ಇಂದು ಮದಿಮೆ ಅವು ಬಂದ ಎಕ್ಕಿ ಮದಿಮೆದ ಸುದ್ದಿ ಮಾತಾಡ ಡಾಚಿಗೆ ಒಂಜಿಂಡು ಪದುಂಡು ಅದೊಂಜಿ ಬಾಲೆ ಉಂಡ್ಯಾ ಅತ್ತೆ ಐಕ್ಲ ಒಂಜಿ ಬಾಲೆ ಉಂಡು ತೊಂದರೆ ಬೋಡನ ಪಾತ್ರ ದಾಲ ಒಂದು ಸೈ ಆಯ್ತಿ 13 ಜನ ಎನ್ನ ಇಲ್ಲವಂತೆ ಅವು ಮದಿಮೆ ಆತನ್ ಹಾಕೊಂಡು ತೊಂದರೆ ಜೈಲಿನ ಪಾತಿರ ಬಾಲೆ ನೀರು ಬೋಟ ನಿನ್ನೊಟ್ಟು ಕಡಪು ಎಂಕ್ಲಿಗೆ ಒಂಜಿ ಜನ ಅಲ್ಲ ಅವಡು ಜೋಕುಲ್ನೇ ಸಾಲ್ಪೇರ್ಲೆ ತೋರ್ತಾಯ್ತ ಮರ್ಲೇನಿಕ್ ಯಾನು ನಿನ್ನ ಲೆಕ್ಕಂತರ ಒಂಜಿ ಹುಳು ಕ್ಷುಳ್ಳಕ್ಕೆ ಯಾನು ಏತ ಬಂತ ಪದು ಮಲ್ತದೆ ಬೇರೆ ಒಂದ ಎಂಚ ಚಂದ್ರ ಪದು ಮಲ್ತದೆ ಏರೆಗೆ ಮಲ್ದ ಯಾನು ಕೆಲವು ಜನಕ್ಕೂ ಪದು ಮಲ್ದೆ ಏರೆಗೆ ಒಂಜಿ ರಡ್ಡು ಬನು ಯಾನು ಲಾಲಾ ಲಜಪತ್ ರಾಯ್ ಅವು ಎಂಕಲ್ನ ಎಣ್ಣ ಅಜ್ಜಿಯರ್ನ ಕುಟುಂಬ ಲಜಪತ್ ರಾಯ್ ಅರೆ ಪದು ಮಲ್ತನೆ ಬೊಕ್ಕ ಬೊಕ್ಕ ಕೆಲವು ಜನಕ್ಕೂ ಮತ್ತೆ ಮಲ್ತ ಬೊಕ್ಕ ಏರೆಗಮ್ಮ ಆ ಗುರ್ರಾಣಿ ಕೆರೆತಾರಿಗೆ ಗುರ್ರಾಣಿ ಕೆರೆತ ಬೇಬಿ ಅಣ್ಣಾಗ ಅವು ಏನು ಪದು ಮಲ್ತಿ ಅಂದು ಕಡಬದ ವರದರಿಗೆ ನಿಕ್ಕ ಆತ ಪೂರ ಮಲ್ತನೆ ಒಕ್ಕೆತ್ತೂರದ ಈಶ್ವರನ ಗೊಂಜಿ ಪೊದು ಮಲ್ಪರ ಇಜ್ಜಿ ಇಜ್ಜಿ ಆರು ಸುರುಟಿ ಆದಾತನೆ ಆರಾಣಗ ಸುರುಕಿ ಆತ ಬುಕ್ಕ ಪೊದುತ್ತೆ ಕಿರಿಕಿರಿ ಬೇತೆ ಇಜ್ಜಿಂಬೆ ಆದ ಕಿರಿಕಿರಿ ಮಾರ ಪೋಪುಣ ಒಂಜಿ ಏರ್ನಲ್ಲ ಪೊಣ್ಣಿತ್ತನ್ನು ಒಂಜಿ ಆನಾಗ ತಾಗದವಾದ್ನು ಧರ್ಮಗು ಕುಲ್ಲಿನಡೆ ಸಂಬಾಲ ನನ್ನೆ ಶಾಂಬಾಲ ತಿನಿಯರ ಪೂರ ಕೊರ್ಪೇರು ಅಕ್ಕಲೆ ಕೋರಿ ಮೀಂದ ಕಜಿ ಪೂರ ಮಲ್ತಿಪ್ಪೇರು ಎಂಚಿ ನನ್ನ ಆಂಡ ಆವೆ ಪೊದು ಮಲ್ಪ ಇರ್ಪಣ್ಣಂಚಿನಿ ಪೋಂಡು ತೋಜಣ್ಣ ಆಂಡು ಉಂಡುಂಡು ತಿಂದುಂಡು ಬತ್ತಂಡು ಎಡ್ಡೆಡುತ್ತಂಡು ಎಂಕ್ಲಿನ ಗೆನ್ಪಿಯರೆ ಗತಿಪ್ಪು ಅಕಲ್ನೇ ಗಾಡಿ ಅನ್ನ ಅಕಲ್ನೇ ಒಣಸು ಅಕಲ್ನೇ ಬಾಜೇಲು ಕುಲ್ಲಿನಡೆ ಸಂಬಾಲ ಕೇಳ್ನ ಹಿಡಿದು ಬುಕ್ಕದ ಕೇಳಿ ಪೊದು ಎಡ್ಡೆ ಅಣ್ಣ ಎಡ್ಡೆ ಅಂಡ ಏರ್ಲ ಎಂಕ್ಲೇನ್ ಗೆನ್ಪು ನಕ್ಲಿದ್ದೀರಿ ಎಂಕ್ಲೇನೆ ಪನ್ನಡು ನಿಕ್ಲೇಗ ಪೊದು ಯಾನೆ ಮಲ್ತುಂಡು ಈರ ಅವು ಎಡ್ಡೆ ಅಣ್ಣ ಪೊಣ್ಣ ನಮ್ಮೆ ಅಣ್ಣ ನಮ್ಮೆ ಪನ್ಪುಂತು ಓಡು ಆ ಈ ಅಂಚಿನ ಪೊದು ಮಲ್ತನೆ ಅಕಳು ತುಂಬೆ ಎಂಕ್ಲನ ತರವಾಡ್ತಿಲ್ಲಡೆ ಬರ್ಪೇತೇರಿ ಎಡ್ಡೆ ಅಂಡ ಎಡ್ಡೆ ಹುಡುಗಿ ನನ್ನ ಪನ್ಪುಣ ಅವು ಎಂಕ್ಲ್ನೇಟ್ ಅಲ್ಪ ಎಂಕ್ಲನ ತರವಾಡದ ಎಂಕ್ಲನ ಗುತ್ತುಡು ಎಂಕ್ಲನ ಆ ಎಂಕ್ಲನ ಗುತ್ತುದೆ ಅವೇ ಒಂಚೂರು ಬೊಡ್ಚಂದ ದಾಲ ಕೈಟಿದ್ದೆ ಪಡಿಗೆ ಈ ಎಂಕ್ಲನ ಗುತ್ತಾ ಅಂದ ಅಂಚ ಮತ ಪನ್ಪಿ ಅಂದ ಅಂದ ಮನುಷ್ಯ ಏಪಲ ದನತ್ತ ಬಿರವು ಬರಲ್ ದೊಂಕುಂಡು ದನತ್ತ ಬಿರವು ಓ ಪಣವುದ ಬಿರವು ಬಾರವಲ್ಯ ದನತ್ತ ಬಿರವುಡೆ ಪೋಯರವಲ್ಲಿ ನರಮಣಿ ಪುನತ ಬಿರವುಡೆ ಪೋಡು ಮಾನವೀಯತೆದ ಬಿರವುಡು ಮಾನವೀಯತೆ ಬುಕ್ಕ ಇಂಜಿನ ಗೊತ್ತು ನೆನ್ನ ಪೊದುವಲ್ಲ ಎಡ್ಡೆವಡಿಗೆ ಎನ್ನ ಮಗಲ್ನ ಕೈ ಕಾಲು ಗುಣತ್ತ ಅಂದು ಆಯೆ ಮದಿಮೆ ಅದು ಒಂಜಾಲೋಡು ಗಾಡಿ ಎತ್ತು ಜನ ಆಯ್ ಅಲ್ಪ ಜಾಗೆ ಎತ್ತು ಜನ ಬಂಟ್ವಾಲಡು ಒಲ್ಲ ಸೋತೆಂಡ ಸೋತೆ ನಾನು ಅಯ್ಯೋ ದೇವರೇ ಪೊದು ಮಲ್ತನ ಮೂಜಿಗಾದೆ ಎತ್ತಿ ಕೊಡ ಅಂತ ಜಪ್ಪೋಡು ಇಂಚಿತ್ತನ ದುರ್ಬುದ್ಧಿದೆ ನಿನ್ನ ಮಗಳೇ ಬತ್ತಾಯ್ತಾನೆ ಅಂದು ಅಂಚಿತ್ತನ ಮತ ನನಗೆ ವಿಷಯ ಗೊತ್ತ ಯಜಮಾನ್ರೆ ನರಮನೆ ಅದು ನಮ್ಮ ಪುಟ್ಟದ ಪುಟ್ಟನೆಡ್ದು ಬುಕ್ಕ ನಮ್ಮ ಸೈತದಾನಗ ನಮ್ಮ ಬಗ್ಗೆ ಪಾತೇರಿಯರೆ ಒಂಜಿ ಸಾಲು ಇಪ್ಪೋಡು ಎಂಜಿನ ಸಾಲು ಎಂಚಿನಲ್ಲ ಒಂಜಿ ಸಾಲು ಆ ಇಂಚ ಮಲ್ತೆಗೆ ಅಂಚ ಮಲ್ತೆಗೆ ಇಪ್ಪೋಡು ಗೊತ್ತುನ ಇಜ್ಜಿನಾಂಡ ನಮ್ಮ ಪುಟ್ಟುನಂಚಿನ ನಮ್ಮ ಪುಟ್ಟು ವ್ಯರ್ಥ ಗೊತ್ತುನೆ ಐಕೆ ವಿವೇಕಾನಂದರ್ ಬಂತನಿ ನಿನ್ನ ಬಾಳಿನ ಶಿಲ್ಪಿ ನೀನೇ ಸುಖಾನಂದೇರ್ ದಾನೆ ಅಂತೀರ್ ಗೊತ್ತುಂದೆ ಏರು ಸುಖಾನಂದೇರು ಅವು ಇರ್ಬಣ್ಣ ವಿವೇಕಾನಂದೇರ್ನ ಸಿದ್ದಮೇರ್ನ ಮಗೆ ಯಾನತ್ತ ಪೊದು ಮಲ್ತುನಾರಿಗೆ ವಿವೇಕಾನಂದೇರಿಗೆ ವಿವೇಕಾನಂದರ ಅರೆ ಮದಿಮೆ ಅತ್ತೀಜಿ ಮಾರ ಕೈ ಕಂಬದ ವಿವೇಕಾನಂದೇರಿಗೆ ಮರ್ಲ ಆ ರತ್ಯ ಆ ಕನ್ಯಾಕುಮಾರಿ ನಂಚ ಕೈ ಕನ್ಯಾಕುಮಾರಿ ಯಾಲೆಗ್ಲಾನೆ ಪೊದು ಮಲ್ತೀನಿ ಊರ್ದ ಬುದಾರ್ ಬಂಡ್ರಲ್ಲ ಗೊತ್ತಿದ್ಯಾ ಕಂಬಳು ಕಂಬಳು ಕನ್ಯಾಕುಮಾರಿ ಕನ್ಯಾಕುಮಾರಿ ಅತ್ಯ ಬೊಕ ಕನ್ಯಾಕುಮಾರಿ ಕಡಲಿದ್ಯ ಕಡಲ್ದ ಅಂತ್ಯಾಪನ ಜಾಗೆ ರಾಮೇಶ್ವರ ಕಡಲ್ ಕಡಲ್ದ ಅಲ್ಪ ಎಂಕ್ಲ ಪೋದಿತ್ತ ಅಲ್ಪ ಒಂಜಿ ಪೊದು ತೀರ್ಲಿ ತೋಯೆ ಮುಳು ತಣ್ಣೀರ್ ಬಾವಿ ತಣ್ಣೀರ್ ಬಾವಿ ಅತ್ತ ಮಾರ ತಣ್ಣೀರ್ ಬಾವಿ ತಣ್ಣೀರ್ ಬಾವಿ ಅಲ್ಪ ಯಾನ್ ಪಂಡಿನಿ ವಾ ವಿವೇಕಾನಂದೇರಿ ಕೈ ಕಂಬದತ್ತ ಅವರತ್ತ ಮೋರಿ ಚಿತ್ರಪಟಟ್ಟು ಬುರಾರ ಮೋನೆಂಡು ತುಲ ಇಂಚ ಕೈ ಕಟ್ಟದ ಮುಂಡಸು ಕಟ್ಟೊಂದು ಅಂದು ಪಟ ಚಿತ್ರಪಟಟ್ಟಿಯ ಚಿತ್ರ ಚಿತ್ರ ಆಗ್ಲೇನೆ ಬುದ್ ಮಾಡ್ತೀನಿ ಚೆಕ್ ಈ ಮರಲಾಡ ಪಾತ್ರದ ಪ್ರಯೋಜನ ಇಂಬೆ ದಲ್ಲಾಲಿ ಉಳಾಯಿದೆ ತೊಂದೆ ಇವೆ ನೆತ್ತೆರ್ದ ನರಂಬುದ ನಾಡಿ ನಾಡಿ ಇಡ್ಲ ಇವೆ ದಲ್ಲಾಲಿ ಆದಾತು ಬೇರೆ ಇತ್ತೆ ಎಂಚಿನ ಗೊತ್ತುಂಡೆ ಅಂಚ ಮತ ಎಂಕ್ಲ ಮತ ಪೊದು ಮಲ್ಪನ ಮತ ಒಂಜಿ ಸುಮಾರು ಮದಿಮೆ ಸಾವಿರ ಸುಳ್ಳು ಬಂಡಿದಾಂಡ ಒಂಜಿ ಮದಿಮೆ ಮಲ್ಪೊಡು ದಾಯ ಬಂಡ ಅವು ಒಂಜಿ ಆನು ಒಂಜಿ ಪೊಣ್ಣು ಒಲ್ಪಣ ಇತ್ತಿನ ಆನನು ಒಲ್ಪಣ ಇತ್ತಿನ ಪೊಣ್ಣಾಗ ಒಂಜಿ ಪೊದು ಮಲ್ಪಣ ಬಂಡ ಆತ ಸುಲಭದ ಬೇಲೆ ಬೇಲತ್ತೆ ಬಕ ಅವಳ ಒಂಜಿ ಮಾಮರವೆಲ್ಲೋ ಕೋಗಿಲೆ ಎಲ್ಲೋ ಏನಿ ಬಲೆ ಅಣ್ಣ ಅಣ್ಣ ಬಲೆ ಬಲೆ ನೆಟ್ಟು ಕೋಗಿಲೆ ಓಲುಂಡು ಮಾಮರ ಓಲುಂಡು ಓಲೋ ಇತ್ತಿನ ಮಾಮರ ಓಲೋ ಇತ್ತಿನ ಕೋಗಿಲೆ ಒಟ್ಟಾಪಣ ಬಂಡ ಐಕಿ ನಮ್ಮಲೆ ಕತ್ತನ ಈ ದಲ್ಲಾಲಿ ಅತ್ತ ಪದ ಬಂದ್ಪುಣೆ ವಸಂತ ಋತು ಬರಡು ಐಕಿ ಕತ್ತನ ಒಂಜಿ ದಲ್ಲಾಳಿ ವಸಂತ ಎಲಕ ಋತು ತಲಕ ಬತ್ತನ ಒಟ್ಟಾವು ಅಂದು ಮೂಲಿ ಎಂಚಿನ ಯಾನ ಕೈಕರಿಜ್ಜಂದ ನಟ್ರ ಗುಲ್ಲುದನ ಈ ಪದ ಅನ್ಪುಣ ಅಂಚತ್ತೀರ ಅಂಗಡಿ ದಾಕಿಲ್ಡು ಕುಲೊಂದರತಿ ಅಚ್ಚೆ ನೀರು ಬೇತೆ ಬೇಲೆ ದಾಲಜ್ಜ ಮೂಲು ಏಪತ್ತುಂಡಲ್ಲ ಅಂಗಡಿ ದಾಕಿಲ್ಡು ಕುಲೊಂದು ಅಂಗಡಿದ ಬಾಕಿಲ್ಲ ನಟ್ರಗೊಳ್ಳುದನ್ನ ಬುಕ ಅಂಗಡಿಯ ಎನ್ನ ರಾಮದೇವರ ಇನ್ನನೇ ಅಂಗಡಿ ಏನು ದಿನಾಲ ಬೇಲೆ ಇದ್ದೆ ಗುಳ್ಳು ನಮ್ಮ ಅಂಗಡಿ ಮರಲ ಇಂಕೆ ತುಲ ಬಂಡಸಾಲೆ ಬರೆದು ಮಾಡ್ದ ತೋತಿಜ ರಾಘವ ಬಂಡಸಾಲೆ ಅಂಚ ಅಂತ ಮುಂದು ಯಾಂದಾಲ ಜನ ಯಾನ್ ತೆಂಚೆ ಬರ್ತೀನಿ ಬಾಜಿ ಇಂಚಿದಾನೆ ಯಾನ್ ಬಾಜಿ ಮೂಲ ಶೇಖರ್ ಇನ್ನೊಂದು ಜನ ಉಂಡತಿ ಶೇಖರ್ ಶೇಖ್ ಶೇಖರಿ ಶೇಖರಿ ಸಪೂರದ ಅಂದು ಶೇಕು ಶೇಖರೆ ತಾವು ಶೇಕ್ ಅಂದ ಏಪಲನ ಶೇಕು ಶೇಕು ಅಂದು ಲೆಪ್ಪಣಿ ನಿಕ್ಲು ಶೇಕು ಅಂದೆ ಲೆಪ್ಪಣಿ ಲೆಪ್ಪಣಿ ಅಂಚನೆ ಆ ಜನ ಆಯ್ತು ಪೊದು ತೀರೆ ಪೊದು ಒಂಜಿ ಹಾಗೆ ಎಂಚಿ ನನ್ನ ಚಂಡಿ ಪೊಡಿ ಆಗು ಚಂಡಿ ಪೊಡಿ ಎತ್ತು ಎಡ್ಡೆಂಡು ದುಡ್ಡು ಮತ್ತೊಂಡು ಪಾಪ ಬುದ್ಧಿ ಎಡ್ಡೆಂಡು ಬುದ್ಧಿ ಎಚ್ಚಿರು ಬುದ್ಧಿ ಹಾಕೊಂಡು ಆಯ್ ಬುದ್ಧಿ ಎಚ್ಚಿರವು ಎನ್ನ ಬಂಡಸಾಲೆ ಮೂಲಿ ಇತ್ತನಿಟ್ಟ ಆಯನ ಬುದ್ಧಿ ಅಂಚಾಯಿನಿ ಅಂದ ಬಕ ಅತ್ತಿಯಣ್ಣ ಆಯ್ತ ಗೊತ್ತಿಲ್ಲ ಪಾಪ ಆಯ್ತು 14 ಪಾಪ ಒದ್ದು ತೋಜೆ ಬೇರೆ ಅಂದ ಒಂಜಿ ಸಾವಳ ಒಂಜಿ ಎರ ತಪ್ಪ ಅವನು ಮೂಜಿ ಕಾಸ್ತಾನೆ ಬರಗೆಟ್ ನಕ್ಲು ಎಂದು ಎಂಚಿನ ಒಂಜಿ ದುರಾತ್ಮರುಳ್ಳ ಎಂಚಿನ ಮುರಾಣಿ ಆಂಡ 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 ಇತ್ತಿನಿ ವಿಘ್ನ ಸಂತೋಷ ವಿಘ್ನ ಸಂತೋಷ ಆಗ್ತೀನಿ ಬೇರೆ ಮದಿಮೆ ನಿತ್ಯ ಅದು ಮೂಜಿ ತತ್ತಿಂದು ಎರ ಆನೆ ಬೆರಗೆಟ್ನ ಮೂಜಿ ಕಾಸ್ತ ಎಂಕ ಚಿಕ್ಕಂದಾನೆ ನಾನು ಗುಂಡು ಆಡ್ದು ಕೆರ್ಪ ಅಂದು ಆಯ್ ಒಂಜಿ ದೀಪದಿ ಓಡು ದೈವದ ನಮುಂಡತ್ತ ಕೆಲವು ಪಾತೆರನ್ ಪುರ ದೈವಲೆದ ಮಿತ್ತು ಇತ್ತು ಪಾಡ್ರ ಬಲ್ಲಿ ತಾನೆ ಅವು ನಮಕ್ ವಾಕು ದೋಸ ಅತ್ತ ವಾಕು ದೋಸ ನಂಕತ್ ಆಯ ಆನಮ್ನೆ ಅನ್ಯಾಯ ಮಲ್ಪನಾಗ ಇರೆ ಕೊಂಜಿ ಇಸೆ ಗೊತ್ತನಿ ಒಂಜಿ ಕುರ್ವಾಯಿನ ಕೆರ್ನ ನೂದು ತಾರೆದಾಯಿನ ನಡ್ನ ಪಲಗೆ ಒಂಜಿ ಮದಿಮೆ ಮಲ್ತನ ನೂದು ದೇವಸ್ಥಾನ ಕಟ್ಟಾಯಿನ ಪಲಗೆ ಗೊತ್ತುಂಡಿ ಹಾ ಯಾನು ಜಲ ತಿಕ್ಕುಂದತ್ತ ನೆಕ್ ಮತ ವರ್ಪಣೆ ಅಲ್ಲ ಪುಣ್ಯ ತಿಕ್ಕೋಡು ನಂಕ್ ನೆಕ್ ಪೊದುತ್ತ ವಿಷಯ ಬರ್ಪಣೆ ಪೊದುತ್ತ ವಿಷಯಗನ್ನು ಮಾತ್ರ ನೆಕ್ ಸೇವೆಗೆ ಬರ್ಪಣ ಅಂದ್ ಅವ ಅಂಚ ಅಂದೇರೆ ಅಂಚ ಏರ ತಪ್ಪವ್ ನಕ್ಲುಲ್ಲೇರಿ ಆಯ್ ಪೊದು ತಪ್ಪಾಯಿನ ಇಲ್ಲತ್ತ ದಾದನ ಕಾರಣ ಎಂತಿನ ಕಾರಣ ಅಪ್ಪೆ ಮಾತಕ್ಲ ಅಪ್ಪೆಲ್ಲ ಪರಲಿ ಎನ್ನಪ್ಪೆ ಈ ಮಂಚೋಡುಲ್ಲ ಈ ಮಂಚೋಡುಲ್ಲತ್ತ ನಾನೇ ಸ್ವಂತವೇನ ಮಂಚೋಡುಲ್ಲತ್ತ ಏನ್ ಮಂಚೋಡು ಅಪ್ಪೆ ಮಂಚೋಡು ಹಾ ಮನೆ ಮಂಚೋಡು ಮಂಚೋಡು ఒక ಮಂಚೋಡು ಜೊತೆ ಮನ್ನ ಇಂಕದಾನೆ ಗೊತ್ತು ಮಾರೆ ಅಪ್ಪೆ ಹಾಲ್ ಮಾರೆ ಪೊದು ತಪ್ಪಾಯ್ತು ಎನ್ನ ಬಂಜಿಗೆ ಹಾಕಿಯತ್ತ ಆಯ వచ్చి ದಾರೆ ಅಲ್ಲ ಆಲಿತ ಪೊದು ಒಲ್ಪದ ಆಗಿ ಈತ ಕೊಣತ್ರ ಒಲ್ಪದ ಇಂದೇ ನಮ್ಮ ಶಂಕದ ಬರಿತ ನಮ್ಮ ಸಂಕದ ಬರಿತ ಅಂದು ಇಂದೆ ಇಂದೆಟ್ಟೆಂಚ ದುಂಬು ಪೋನ ಕಲ್ಪೊಂಜಿ ಮಲ್ಲ ಸಂಕ ತಿಕ್ಕುಜ ಅಂದು ಗೊತ್ತಾಂಡ ಐತ ಆಪೆದ ಮೇಟು ಬಲತ್ತ ಮೇಟು ತೋಟ ಉಂಡು ಅಲ್ಲ ಇಲ್ಲದ ಆ ಮುಲಿ ಬೇತನ ಇಲ್ಲಿ ಮುಲಿ ಬೇತನ ಓಳು ಮುಲಿದೆತ್ತನ ಎದುರುಡು ಮುಲಿತಲೆ ಕತ್ತನ ಪಾರದಿನಿ ಎಡ್ಡು ದುಡ್ಡು ಇಲ್ಲ ಅಂದ ಆ ಸುತ್ತುವರಿ ಪಿರಿಯದ ಇಲ್ಲಿ ಅಂದ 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 ಅಲ್ಪ ಆರು ಅಣ್ಣ ಪೇರ್ನು ಲೇರು ಅಣ್ಣ ಪೇರ್ನ ತಂಗಾಡಿ ಅಣ್ಣ ಪೇರ್ನ ತಂಗಾಡಿನ ಅಂದ ಆರು ಅಣ್ಣ ಪೇರು ಇತ್ತಲ್ಲ ಉಳ್ಳೇರು ಅಣ್ಣ ಪೇರು ಉಳ್ಳೇರು ಆರು ಇಲ್ಲಲ್ಲಿ ಇಲ್ಲಲ್ಲಿ ಇಪ್ಪನಾರು ಅಂದ ಅಂದ ಅಂಚ ಆಳ ಪುಣ್ಣನು ಪಾತಿರ್ದಿನಿ ಅಂಚ ಶೇಖರ ನಡೆಪೋದ ಈರೊಂಜಿ ಶಾಲ್ಪುಲಿ ಶೇಖರ ಮೀನಿ ಬತ್ತನ ಈರ್ಲೊಂಜಿ ಚೂರು ಪನ್ನೆ ಬುದ್ಧಿ ಮಾತ ಒಂತೆ ಅವ ಅವ ಬರ್ಪೇನೆ ಈರ್ನ ಬಣ್ಣ ಬಣ್ಣಲೆ ಕಪ್ಪುದಾರು ಎನ್ನ ಎನ್ನ ಬುದಾರು ಗೊತ್ತಿದ್ಯಾ ರಾಘವಿ ರಾಘವಿ ಅತಿ ಆಂಡಲ್ಲ ಈತ ಪೊದ್ದು ಮಾರಿ ಯಾನು ಮಲ್ತನ ಪೊದ್ದು ಇನಿ ಮುಟ್ಟ ಪುಟ್ಟ ಆ ಎಣ್ಣ ನಿಕ್ಕ ಎನ್ನ ಮಿತ್ತ ಗೌರವ ಉಂಡಜ್ಜ ಅಂದೆ ನನ್ನ ಗಡಿಗಡಿ ಅಪ್ಪೆಲ್ಲೆ ಪರಲ್ಲ ಇರೇನೆ ಬೇಜಾರಪ್ಪ ಈ ಗಡಿಗಡಿ ಅಪ್ಪೆಲ್ಲೆ ತಂದ ಎನ್ನ ಅಮ್ಮೇರ್ಲೆಸ್ಲೆ ಕಾಪುನು ಮಾರ ಮರ್ಲೇ ಇದೆ ಆಂಡಲ್ಲ ಆಯ ಪೊದ್ದು ತಪ್ಪ ಹೋಯ್ ನಾನಂತ ಉಳೈದೆ ತೊಂಡ ನಾನು ವಿಷಯ ವಿಷಯನ ಉಳೈದೆ ತೊಂಡತ್ತಂ ಬೇರೆ ಆಯ್ ಒಂಜಿ ವಿಷಯ ಪಂಡೆ ಕೇಂಡರ ಇರು ಪದ್ನರ್ಂಬ ಪೊದು ತತ್ತ ಬೋಂಡಿಗೆ ಅಂದು ಅವು ಅಕ್ಲ ಪುರ ಅಣೆ ಬರ ಯೋಗ ದಾನೆ ಅಲ್ಬರ ಅತ ಅಂಚಲತ್ತು ಏರಾ ಮೋಜಿ ಕಾಸ್ತಾಯ ತಪ್ಪಾಯಿ ನಾನು ಅಂಡಿ ಏರಿಂದ ಆಯ್ ನೆಲವ ತೋಡ ಆಯ್ ಆಲ ಮಣ್ಣು ಹಿರೇಗೆ ಏನಡ ಪಗೆ ಉಂಡ ರದ್ದು ಬೆಟ್ಟ ಹಾಕಲೆ ತಪ್ಪದನ ಯಾನತ್ತ ಸತ್ಯ ಅಂಚಿನ ಮಹಾನ್ ಭಾವೆ ಯಾನೆ ಮಿಕ್ಕಿ ಕೆಲವು ಬರಕ್ಕೆ ಬಂಡಿ ದೀಪಲ ದೀಪ ఆయన ಮಂಚೌದ ದೈವಲೆ ತೂಡು ಪೂಜೆಗಾಸ್ತಾಯ పొదు తప్ప ಒಂಜಿ ಆತ ಒಂಜಿ ಇಂದು ಮದ್ವೆ ಆಪುಂಡ ಆತ ಒಂಜಿ ಎಡ್ಡೆ ವಿಷಯ ಗೊತ್ತುಂಡ ಕೆಬ್ರು ತಗೊಂಡ ಯಾನೀರೇನು ಬೇಗ ಬಲೆಯನ್ನು ಮಾತ್ರ ಬಣ್ಣ ಈ ನಮ್ಮನೆ ಪುರ ನೆರ್ರ ಬಲ್ಲಿ ಯಾನೊಂಜಿ ಅವು ದಾದನ ಒಂಜಿ ಕುಸಾಲ್ಡು ಎಂಕೊಂಜ ಒಂಜಿ ಎಲ್ಲಿ ಅಭ್ಯಾಸ ನಾವು 3 ದಿನ ಚಂಚಿನ ಮಲ್ಲ ಮಲ್ಲಕ್ಲೆಗ್ ಕೆಲವು ಅಭ್ಯಾಸ ಇಪ್ಪುಂಡು ಅವು ಎಂಜಿನ ಮನ್ಪೇರು ಗೊತ್ತುಂಡಿ ಇತ್ತುಲೆ ಬೊಡೈನೋ ತಾಸ್ತು ಇತ್ತನಕ್ಲೆಗ್ ಒಂಜಿ ಮೆಲ್ಲ ಎಂಜಾಲ ಇತ್ತನ ದೆತ್ತದು ಕಿಸೆಟ್ ದೀವನ್ನೊಂಜಿ ಅಭ್ಯಾಸ ಇಜ್ಜ ತಾನೇ ಅನ್ಪರೀರು ಅದೇ ಬೇರೆ ಅಪುರ ಅಭ್ಯಾಸ ಅವು ತಾಂಟಾದ ವಾಡ್ನ ಬೊಕ್ಕ ತಿನ್ಪುನ ತಿಂಡಿನ ಪುರ ಒಂಜಿ ಚೀರ ಉಡು ದಿಂಜ ಒಂದು ಅವು ಪುರ ಅಭ್ಯಾಸ ಕಂಡುನ ಅಭ್ಯಾಸ ಅವು ತಿಂಡಿ ಪುರ ಉಂಡತ್ತೆ ಕೊಣಪೆರತ್ತೆ ಅವು ಚೀರ ಉಡ್ಜಿ ಒಂದು ಓಪುನ ಕಂಡುನ ಅಭ್ಯಾಸ ಒಂದು ಮಲ್ಲಕಲೆಗೆ ಪುರ ಇಂಚ ಮೆಲ್ಲ ದೆತ್ತೀಪುನ ಅಭ್ಯಾಸ ಉಂಡತ್ತೆ ಅವು ಪುರ ಸೀಕ್ ಅವನಿ ರೋಗ ಅನ್ನ ಅವು ಪುರ ಅಭ್ಯಾಸ ಉಂಡು ಬೊಕ್ಕ ಕೆಲವರಿಗೆ ಗಾಡಿದ ಎಣ್ಣೆನು ಬರ್ಪುನ ಸೀಕ್ ಅವರ ಉಂಡು ಅವರ ಒಂಜಿ ಮರಲು ಆಯ್ತು ಅಂಚ ಎಂಕ್ ಅಂಗಡಿ ಕುಲೊಂದು ಮಲ್ಪರದಾಲ ಬೇಲೆ ಇಜ್ಜತ್ತ ಏರ್ಲ ಗಿರಾಕಿ ಬತ್ತೇರ್ನ ಪಣಾವ್ ದೇತೊಂಡ್ರೆ ಮಾತ್ರ ಅತ್ತ ಇಜ್ಜಿನ ಬೇತೆ ಎಂಜಿನ ಉಂಡು ಬೇರೆ ಅಪಗ ದಾದಲ್ಲ ಇಂಚಿನ ಒಂಜಿ ಒಂಜಿ ತನ್ನತ್ತು ಅಂಡ ಪಂಡ ಬೇತದಲ್ಲ ದುರಭ್ಯಾಸ ಇಜ್ಜತ್ತ ಯಾವತ್ತ ಅಂಚ ಯಾನು ಬರ್ಬೇಣ ದೂರವಿದ್ದ ಯಾನು ಸಂಕೋದ ಆಯರಿ ಹೌದಾನೆ ಸಂಕದ ಆಯರಿಡು ಅನ್ನ ಪೇರ್ ನಡೆಯರ ಹೋದ್ ಸ್ವಾಮಿ ದೇವರ ಸಂಕ ನಡುಟೆ ಪುಲಿ ಅದು ಅಂಚ ಊರೊಂದು ಊರ್ನ ಇತ್ತನ್ನ ಮುರಾಣಿ ಒಂಜಿ ವಾರದ ಬರ್ಸೋ ಊರ್ದೋಡು ನನ್ನ ಪಕ್ಕೋಡು ಊರ್ನ ಸಂಕೊಲ ಉಲಜ್ಜಿ ಬರ್ಬೇಡ. ಧರ್ಮ ಸತ್ಯನು ಕಾತಿದೇವಿರಿ ಒಮ್ಮೆ ತೂಂಡಲನ್ನಪ್ಪೆ ಪಂಡುದು ಧರ್ಮ ಸತ್ಯನು ಕಾತಿದೇವರೇ ಒಮ್ಮೆ ತೂಂಡಲನ್ನಪ್ಪೆ ಪಂಡುದು ಭೂಮಿಯೊಮ್ಮೆ ತೂಂಡಲನ್ನಪ್ಪೆ ಪಂಡುದು ಪೆರ್ಮೆಡೆನೆ ಆಪುದರ್ವಾಯುಡು ಕರ್ಮ ಭೂಮಿಡಿಲ பெர்மெடனையா புதர்வாயுடு பெருமை பூமிடிலாய் ಧರ್ಮ ಸತ್ಯನು ಕಾತಿದೇವಿರಿ ಒಮ್ಮೆ ತೂಂಡಲನ್ನಪ್ಪೆ ಬಡುದು ಸ್ವಾಮಿ ದೈವ ದೇವರೇ ನಿಕ್ಲೇ ರಕ್ಷಣೆ ಮಲ್ಪೋಡು ಎಂಚಿನವಾ ಪುದರುಡು ಇತ್ತಿನಂಚಿನ ನಾನು ಎನ್ನ ಅಪ್ಪೆ ಅಮ್ಮೆ ಪುಟ್ಟದು ಒಂಜೇ ವರ್ಷೊಡುಮೆ ಸೈಪೆಂದು ಜೋಯಿಸೇರು ಪನ್ನೆರ್ದಾದು ಅಡೆಗೆ ಎನ್ನ ಪುದರ್ನು ಬದಲ್ತೆರಿಗೆ ತುಳುನಾಡು ಕಾರ್ನಿಕೊಡು ಮೆರೆಪಿನ ಅಣ್ಣಪ್ಪ ದೈವದ ಪುದರ್ನು ನಿನ್ನ ಮಗ ಕದಿಯಂದಾಂಡ ಆಯ ಸಾಧಾರಣ ಬೇಗೋಡು ಸಯ್ಯ ಎಂದು ಜೋಯಿಸೇರು ಪಂಡೇರಂದು ಪಂಡದು ಎಂಚಿನವಾ ಇತ್ತಿನ ಪುದರ್ನೆ ನನ್ನ ಅಣ್ಣಪ್ಪೆ ಎಂದು ಪಂಡದು ಲೆತ್ತೇರಿ. ಆ ಪುದರ್ ದೀನೆರ್ದು ಬೊಕ್ಕ ಇಡೆ ಮುಟ್ಟಲ ಒಂಜಿ ಚೂರು ದಾದಾಲ ವ್ಯತ್ಯಾಸ ಜೀವಗೂ ಜೀವನಗೂ ಬಳಂದಿಲೆಕ್ಕ ಬಾರಿ ಪೊರ್ಲುಡಿಯಾನು ಬದುಕೊಂದುಲ್ಲೆ. ನಾನು ಪುಟ್ಟಾದಿನಂಚಿನ ಅಪ್ಪ ಅಮ್ಮನಕಲು ಈ ಲೋಕನು ಬಿಡ್ದು ಪರಲೋಕಕ್ಕೂ ಸಂಧಿರು ಬೇರೆ ಸಂದಿನ ಪೊರ್ತುಡು ಒಂಜಿ ಬಾಮಲ್ಲೊಂಜಿ ಜವಾಬ್ದಾರಿ ಎನ್ನ ತರೆಕ್ ಬಾಡ್ದು ಪೋತೇರು. ಎನ್ನ ಒರ್ತಿ ಮೆಗ್ದಿ ಎಲ್ಲ ಮೆಗ್ದಿ ಮದಿಮೆದ ಪ್ರಾಯಗು ಬೈದಿನಂಚಿನ ಮೆಗ್ದಿಗ್ ಈ ಉಂತದು ಸಂಸ್ಕಾರ ಕೊರೋಡು ಅಲ್ಲಿಗೆ ಮದಿಮೆ ಮಲ್ಪುಣ ಜವಾಬ್ದಾರಿ ನಿಕ್ಕಂದು ಜವಾಬ್ದಾರಿ ಎಂಕು ಕೊಡ್ದು ಪೋತೇರು. ಆ ದೃಷ್ಟಿಡು ಅಲ್ಲಿಗೆ ಇರುವ 22 ವರ್ಷ ಪ್ರಾಯ ಒಂದು ಬತ್ತಲು ಅಂಜ ಬೇರೆ ಒಂಜಿ ನಮ್ಮ ಗುರ್ತದವರಿ ದಲ್ಲಾಲಿನ ವಿಷಯ ಬಂಡದಿತ್ತೆ ಪುದರ್ ಆಯ್ ಲ್ಯಾಂಬಿ ಅಂಬಿ ಅಂಬಿ ಅತ್ತ ಲ್ಯಾಂಬಿ ಲಾಂಬು ಏ ಎಂಕೆ ಸಾರಿ ಲಾಂಬು ಲಾಂಬರ್ಗಿ ಲಾಂಬು ಲಾಂಬು ಆ ಲಾಂಬು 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 ತರಿ ಲಾಂಬರ್ಗಿ ಎಂಕ ಇಂಜಿನ ಅಂಚ ಆಡ ಒಂಜಿ ವಿಷಯ ಬಂಡದಿತ್ತೆ they ಪೊದು ಕಣತ್ತೆ ಪಂಡನ ಒಂಜೇ ವಾರೋಡು ಸತ್ಯ ಓ ದೇವರೇ ಈರು ಪಂಡನ ಪೊದು ಕಣತೆನ ಪೊದು ಕಣತಿನತೆ ಇತ್ತನ ಬಾರಿ ದೂರ ಓದಿಪಿ ಮಾತ್ರ ಅಂಚತ್ತೆ ಅವಳ ಕೈತಲ್ತವೆ they ಒರೋರ ನಂಕ ನಮ್ಮ ಪಿರಾವ್ದ ಇಲ್ಲಲೆ ನಮ್ಮ ಇಲ್ಲದ ಪಿರಾವ್ಡು ಮರ್ದಿತ್ತಲ್ಲ ನಂಕ ಅಂದಾಜಾಪುಜಿಗೆ ನಮ್ಮ ಬರಿತೆಲ್ಲ ದಾಯನ ಬಿತ್ತಲ್ಗೆ ಮರ್ದು ನಾಡಿಯರ ಬೋಪುಣಿಗೆ ಒಂದು ಮೂಲೆ ಕೈತಲ್ದ ಆಯನೆ ಲಂಬೋದರೆ ಬಂಡೆ ಒಂಜಿ ಭಾವಚಿತ್ರ ಕಣತೆ they ಪೊಣ್ಣ ಈರು ಪಂಡ ನಂಬಾರು ಎನ್ನ ಮೆಗ್ದಿ ಪೊಣ್ಣಾಗ ಒಂಜಿ ಆನ ಕಣ ಇದೆ ಏತು ಪೊರ್ಲಿ ಸೇಕ ಈರು ಚೀಲೋಡು ಬಾರ್ದತ್ತು ಭಾವಚಿತ್ರ ಕಣತನಿ ಈರು ಮೀನಿ ಆಯನು ತೂಯರ್ನ ಈರ್ಲ ಬುಡಾಯರು ಇಂಚಿ ಕರ್ಮ ಬಾತೆ ಅತ್ತಿ ಅಂಚತ್ತು ಈರ್ನ ಸಂಬಂಧೋಗೆ ಇರ್ಲ ಈ ಪೊದು ಆ ಒಂದು ಕೂಲಿ ಒಂಜಿ ಚೂರು ಪೆರದ್ದನದ ಲೆಕ್ಕ ಕೂಲಿ ಹಿಡ್ದು ಅದೊಂಡು ಬೇರೆ ಅಗ್ಗೆರ ಬೋಡಾಯಿನತ್ತಿ ಅಂದತ್ತ ಬೊಕ್ಕ ಪೊರ್ಲು ಒಂತೆ ಒಂತೆ ಮೂಕು ಅಂತೆ ಉದ್ದ ಮಲ್ಲ ವಿಸೆತ್ತವು ಬೊಕ್ಕ ಒಂಚೂರು ಚಲ್ಪಟ್ ಮನುಷ್ಯ ಮೋನೆ ಅಂತ ಆಂಡಲ ಬೊರ್ಲು ಒಂತೆ ಚಲ್ಪಟ್ ಸರ್ರ ಮಾತ್ರ ಅಲ್ಲ ಲಾಕುಲ್ಲೆ ತುಯ್ಯರ ಲಾಕುಲ್ಲೆ ಹೊರ ಏರೇನಲ್ಲ ಒಂಜಿ ಆಕರ್ಷಣೆ ಮಲ್ಪುಣಂಚಿನ ಮಾತ ಸ್ವಭಾವಲ ಆಡೊಂಡು ಮಂತ್ರಾದಿಯ ಅಂಚತ್ತಿ ಪೊಂಜೆತ್ತಿ ತನ್ನ ಶರೀರ ಶಾರೀರಿಯೋಡೆ ಒಂಜಿ ಆಕರ್ಷಣೆ ಮಲ್ಪಿನ ಆತೊಂಜಿ ಗುಣ ಉಂಡು ಬೊಕಲ ದಾಲ ಮಲ್ಲದಲ ದುರಭ್ಯಾಸ ಪೂರ ದಾಲ ಇಜ್ಜಿ ಇಜ್ಜಿ ಎಂಕ ಪಂಡದಲ ಬೊಕ ಕಾಲಿ ದಲ್ಲಾಲಿ ಬಂಡೇಂದ ಕೇಂದ್ರನಿಲ್ಲ ಇಜ್ಜಿ ಆಯೆ ಕಟ್ಟಗಂದಲ ಪೋಪುಜಿ ಇಲ್ಲಲ್ಲ ದಾಲ ಬೇಲೆ ಇಜ್ಜಿ ಇಂದಾಂಡ ಒರೊರ ಏರ ಅಲ್ಲ ಒಟ್ಟುಗು ಇತ್ತನಕಲ್ನ ಒಟ್ಟುಗು ಒಂಜಿ ನಮ್ಮ ಅಡ್ಡ್ಯದ ಕಟ್ಟೋಗ ನೇಮದ ಕಟ್ಟೋಗ ಮಿನಿ ಪೋಪಿ ಅಂಡ ಬೊಕ್ಕ ಒಂಜಿ ಒಂಜಿ ಕಟ್ಟಗ ಪೋಯಿ ಸಾತ್ಗೆ ಒಂಜಿ ನೂದ ಇರ್ನೂದ ಕಟ್ಟುನವಲ್ಲ ಅಪರಾಧನೆ ಯಾನು ಒಪ್ಪುಜಿ ಅಂಚ ಯಾನು ಒಪ್ಪುಜಿ ಯಾನು ಅಂದ ಅಂದೆ ನೀರು ತೂಯಿನವ ಯಾನು ಪೋಯಿನೇನು ತೂಪಿನೇನು ಅಜ್ಜ ಒಂಜಿ ನೂದು ಇರ್ನೂದು ಪೋಂಡುಂದ ಆಂಡವಲ್ಲ ಮಂಡೆ ಚೋಡು ಒಂಜಿ ಚೂರು ಜೆಪ್ಪುನಾಗ ಒಂಜಿ ಒಂಜಿ ಇತ್ತು ದೇತು ನಾವು ಮಲ್ಲ ಅಪರಾಧ ದಾದ ಒಂಜಿ ಆನಿದ ಮಂಡೆ ಅಂಚ ಯಾನ್ ಯಾನೇ ಪೇಯ್ತು ಇರುವ ದಿನ ಅಂಡು ಅನ್ಪೇನೆ ಅಂಚ ಬಾರಿ ಬೊರ್ಲುಳ್ಳಿ ನಿಶ್ಚಯ ಮಾತ ಪೂರ ಆದಾತಂದಿ ಬಾರಿ ಗೌಜಿದ ಒಂಜಿ 700 800 ಜನನಲೆತ್ತದು ಒಂಜಿ ಸಭಾಂಗ ನೋಡೆ ನಿಶ್ಚಿತಾರ್ಥ ಮಾತ ಕಾರ್ಯಕ್ರಮ ಪೂರ ಮಲ್ತದು ಮದಿಮೆ ಏಪ ದಾದ ದಾನೆಂದಲ ನಿಗಂಟು ಮಲ್ತದಂಡು ಅವಳ ಎಂಚ ಎನ್ನ ಮೆಗ್ದಿದ ಅಭಿಪ್ರಾಯ ಕೇಂದು ವಾ ರೀತಿದ ಮದಿಮೆ ಆವೋಡು ವಾ ರೀತಿದ ವ್ಯವಸ್ಥೆ ನಿನ್ನ ಮದಿಮೆಗೆ ಬೋಡು ಐಕ್ ಬೋಡಾಪಿನ ಮಾತ ಸಿದ್ಧತೆಲ್ಲ ಮಾತ ಆದಾತಂದು ಅಟೀಲ್ ದಕ್ಕಲಿಗೆ ಬೇತೇನೆ ವಯಸ್ಸಾದ ಕೊಡ್ತುಂಡು ಮಾಸ ದಕ್ಕಲಿಗೆ ಮಾಸ ತರಕಾರಿ ದಕ್ಕಲಿಗೆ ತರಕಾರಿ ಮಾತ ವ್ಯವಸ್ಥೆ ಪೂರ ಮಲ್ತದಾತಂಡು ಬೊಕ್ಕ ಆಯ್ ಏರು ಆಯ್ ದಲ್ಲಾಲಿಲ್ಲ ಆಯ್ ಆನಲ್ಲ ಎನ್ನ ಮೆಗ್ದಿನ ಮದ್ಮೆ ಆಪಿನ ಇಲ್ಲ ಇನಿ ಬರಿಯೇರ ಇಲ್ಲ ಕಾಕಾಜಿ ಪತ್ತೊಂದು ಒಂಜಿ ಕಾಕಾಜಿ ವಿನಿಮಯ ಅಂದ ಆಯ್ ಕಾಕಾಜಿ ವಿನಿಮಯ ಅಂದ್ ಬರ್ಪುಂಡು ಒಕ್ಕಡೆ ಎನ್ನ ಮೆಗ್ದಿನ ತೀಯರ ಅಂದಲ ಅಂದ್ ಬರ್ಪುಂಡು ಅಜ್ಜ ಆಯ್ ಬಂತದಾನೆ ಯಾರು ಬಂದ್ ಒಂಜಿ ಗಣಮಣಿ ಬತ್ತಿಲೆಕ್ಕ ಅಣ ಬೇರೆ ಅಣ ಬೇರೆ ಅಣ ಬೇರೆ ಅಣ್ಣ ಬೇರೆ ಈ ಧರ್ಮಸ್ಥಳ ಮೇಲೆ ಆಟನೆ ತೂಪುನ ಎಂಚಿನ ಒಂಜಿ ವಚಯ ಮೇನ ಗುರ್ತುಂಡಿ ಎಂಕ್ ಮೂಲೆ ಬರಿತ ಅವು ಮದಿಮೆತಾ ಎನ್ನ ಎನ್ನ ಇಲ್ಲದ ಅವಳೆ ಕೈತಾಲು ಮೇನ ಒಂಜಿ ಬಂಡಸಾಲೆ ನಿನ್ನ ಬಂಡಾರ ಇದೆಲ್ಲ ವೈತೆ ಅಣ ಬೇರೆ ಅಣ್ಣ ಬೆತ್ತ ಅಣ್ಣಪ್ಪೆ ಅಣ್ಣಪ್ಪೆರೆ ಅಣ್ಣಪ್ಪೆ ದಲ ತತ್ತದೆಂಡ ವಾತೆರಡ ಯಾನು ಮುನಿ ಎಂದಂಡ ಈ ಭಸ್ಮ ಅವೇ ಆತಿ ಅಣ್ಣ ಒಂಜಿ ಏನಂತೂ ಗಣಮಣಿ ಲೆಕ್ಕ ತೋಜಿನ ಅಂದೆ ಅಂಚಾತ ತೊಂದರೆ ಇಜ್ಜಿ ದೇನೆ ಅವು ಒಂಜೆ ರೂಪತ್ತೆ ಅಂದ ಅಪಗ ಮಲ್ಲೇಜಿ ನೆಲ ಸಂತಾನ ಅದು ಪೂ ನಿಕ್ಕದಾಳ ಪೂಜೆ ಒಂದು ಪಲ್ಲೆಕ ಈರ್ನ ಮುರಣಿ ಎಂಚಿನ ಕಾರ್ಯಕ್ರಮ ಏನ ಇಲ್ಲದಲ್ಪ ತಾಳ ಮದ್ದಲೆವು ಅಂದ ಸೋನ ಸಂಕ್ರಾಂತಿಗೆ ವರ್ಷಗೊರ ಮಲ್ಪೆರ ಉಂಡು ನಮ್ಮವು ಅಂದ ನಮ್ಮ ಪರಿಸರದಕ್ಲಿಗೆ ಮಾತ ಒಂಜಿ ಪ್ರಾಯದಕ್ಲು ಮಾತ ತಾಳ ಮದ್ದಲಿದ ಅಭಿಮಾನಿಲು ಉಲ್ಲೇರು ಅಂದ ವರ್ಷಲ ಒಂಜಿ ಸೋನ ಸಂಕ್ರಾಂತಿ ಒಂಜಿ ನಮ್ಮ ಇಲ್ಲದ ಒಂಜಿ ಪಡಿಪೀರಿಯಡ್ ಒಂಜಿ ಅಂದ ಇಲ್ಲದ ಇಲ್ಲದ ಪಡಿಪೀರಿಯಡ್ ಮಲ್ದೋಡು ಸಭಾಂಗಣ ನಡ್ದಾಯ ಮಲ್ತಾರು ಅವ್ವ ಸಭಾಂಗ ನೋಡು ಅವು ಎನ್ನ ಮೆಗ್ದಿನ ನಿಶ್ಚಿತಾರ್ಥ ನಿಶ್ಚಯನ ನಿಕ್ ಬಂತಾನು ಈ ನಿನ್ನ ಬಂಡಸಾಲೆ ಬಾಕ್ಲು ಬಡ್ದು ಇಲ್ಲ ಪೋತ ಯಾನ ಅವನು ಬರಿತಾ ಇಲ್ಲ ಆಯ್ ಮೀನುವಾರನು ಅಂಬಿ ಐತಿ ಮೀನುವಾರನೆ ಇಸ್ಮ ಐತಿ ಯಾನ ಆಡ ಒಂಜಿ ಆಗ ಬಂಡ್ರದು ಬಿಡು ಮಾರೆ ಮುಳಿಜ್ಜೆ ಅತ್ತದ ಅಂತಾನು ಈರ್ನ ತಂಗಡಿನ ನಿಶ್ಚಯನ ಎಂಕ್ ಇಸ್ಮಾಲಿ ಪನೋಡ ಪೂರ ಯಾನೆ ಕಲ್ಪನೆ ಒಂಜಿ ಬಂಡ ಸಾಲೆದ ದನಿಕ್ ಮೀನು ಮಾರ್ನ ಇಸ್ಮಾಲಿ ಪನೋಡು ಏರು ಪಂಡ್ರಂಡ ದಾನೆ ಬಂಧುತ್ವ ಇತ್ತು ನಂದಾಂಡ ಏ ಸುದ್ದಿಗೆ ಎಂದು ಬರ್ಪುಣಕ್ಲು ಇಜ್ಜೇರ ಖಂಡಿತ ಖಂಡಿತ ಅಂಡ ಎಂಕಾನೆ ಮೂಜಿ ಮದಿಮೆತ್ತು ಮೂಜಿ ಮದಿಮೆ ಅಪ್ಪಗ ಒಟ್ಟು ಇರು ನಾಲು ಮದಿಮೆ ಆಯ್ಲೆ ಕಾಂಡ ಅಂಚೆ ಮದಿಮೆ ಫಾರೆ ಮದಿಮೆ ಫಾರೆ ಅಂಚೆ ಬರಂದನ್ಯ ಅಂಚೆ ಬರಿಯರ ಅಂಚಲ ಈ ನಿಕ್ಕು ಬತ್ತದುಲ್ಲಿ ಅಂಡ ದಾಯ ಪಂಡ ನಿನ್ನಲ ಎನ್ನಲ ಬಂಧುತ್ವ ಇನಿ ಕೋಡೆದನ ಮಾರೆ ಅವ್ವಾತಿ ಯಾನು ಓಡೆ ಎಲ್ಲ ಪೇಂಟೆ ಬೋಡುದನ ನಿನ್ನ ಅಂಗಡಿಗೆ ಬರಂದೆ ಪೋಪು ನೆಜ್ಜಿ ಅವ್ವಾತಿ ಒಂಜಿ ಒಂಜಿ ಚೂರು ಪೊರ್ತ ಅವಳು ಕುಳ್ಳುದು ಬೀಡನ ಬಚ್ಚಿರನ್ನ ತಿಂದು ಪೋಪಿನ ಅತ್ತ ಈರ್ನ ಇಲ್ಲಡೆಗೆ ಸಾಮಾನ್ಯ ಎನ್ನ ಬಂಡ ಸಾಲ ಹಿಡ್ದತ್ತಿ ಅತ್ತ ದುಡ್ಡು ಕೊರ್ಪ ಈ ಧರ್ಮ ಹೊರ್ಪಣ ಅತ್ತ ಧರ್ಮ ಕತ್ತಂದಲ್ಲ ನಮ್ಮ ಒಂಜಿ ಆ ಬಂಧುತ್ವ ಅಂಚ ಅವು ಏಪಲ ನಮ್ಮ ಬುಡ್ರೇಜಿ ಬೇಜಾರು ಮಲ್ಪೊಡ್ಚಿ ಏ ಮೊರಾನಿ ನಿಶ್ಚಯ ಬತ್ತು ಜಿನ ಮಲ್ಲಜ್ಜಿ ಎಲ್ಲ ಮದಿಮೆಗೆ ಬಲ್ಲ ಬರ್ಪೆ ಯಾನ್ ಇಸ್ಮಾಯಿಡ ಫನ್ಪೆ ನಿಕ್ಕು ಬರಿಯಾರೆ ಅವ ಪನ್ನೆ ಇತ್ತೆ ಇಸ್ಮಾಯಿಲಿನ ಮಗಳಿಗೆ ಮದಿಮೆನ ಈರ್ನ ತಂಗಡಿಗ ಒಂಜಿ ವೇಳೆ ಬಂಡ ಸಾಲೆ ಬಾಕಲು ಬಾರ್ದು ಇಲ್ಲ ಬೋದಿತ್ತಾಂಡ ಇಸ್ಮಾಯಿಡ ಫನ್ಪೇನ್ ಹಾಗ ಒಂಜಿ ತೆರಿಫಲ್ ನೆನೆಪು ಬುಟ್ಟಾರೆ ನನ್ನ ಇಸ್ಮಾಯಿಲಿಡ ಫಂಡ್ರ ಬೋಡ್ಚಿ ಎಂಕ್ ಈರೆ ಫಂಡ್ರ ಯಾವ ಅವತ್ತು ಒಂದು ಈರ್ನ ತಂಗಡಿನ ಓಡೆ ಕೊರ್ಪು ನೋಡಿ ಅವು ಆನಾಗ ಆನಾಗ ಅಂದ ಒಲ್ಪದ ಆಯೇ ಮೂಲೆ ಕುಲಶೇಖರಡು ಕುಲಶೇಖರ ಅಂದ ಅಂದ ಏರ್ ಮಾರೇರೆ ಕುಲಶೇಖರಡು ಕುಲಶೇಖರಡು ಏರ್ ಬಂಡ ಕುಲಶೇಖರಡು ಸಾಧಾರಣ ಪೂರ ಎನ್ನ ಮಿತ್ರರನ್ನ ಕುಲೆಪ್ಪುಣ ಅವೇ ರಾಯ ರಾಜಶೇಖರ ಎತ್ತ ಅಂದು ಇಂದು ಕುಲಶೇಖರ ಊರು ಅರ್ಧ ಕುಲ ಎನ್ನ ಕುಲಶೇಖರಡು ಎನ್ನ ಮಿತ್ರರನ್ನ ಕುಲ ಪುಣ್ಯ ಅಲ್ಪ ಕುಲಶೇಖರ ಕುಲಶೇಖರಡು ಸುಮಾರು ಜನ ಉಳ್ಳೇರು ಮೂಜಿ ನಾಲ್ಕು ಜನ ಉಳ್ಳೇರು ಬೋಲ ಪೇರ್ದ ಘಟಕ ಮಾತುಂಡು ಪೇರ್ದ ಘಟಕದ ತೀರ್ಥ ಉಲಾಯಿಡಿ ಜಪ್ಪನಲ್ಪ ಎನ್ನ ಮಿತ್ರರನ್ನ ಕುಲುಪುಣ ಅಂದೆ ಎಂಕ ಗೊತ್ತಿಜ ಕುಲಶೇಖರಡು ಏರ್ ನಮಗೆ ಅಯ್ಯ ಅಣ್ಣನ ಪುದಾರು ಶೇಖರ್ ಎಂದು ಅಮ್ಮೇರ್ನ ಪುದಾರು ಓಬಾಯಿ ಎಂದಿಗೆ ಓಬಾಯಿ ನಮಗೆ ಓಬಾಯಿ ನಮಗೆ ಉರಿಯ ಮಗಿ ಶೇಖರಿ ಅಂದು ಈರ್ನ ತಂಗಡಿಗೆ ಓ ಈರ್ನ ತಂಗಡಿಗೆ ದಾನೆ ಆಪುಜ ಇರೆಗೆ ಎಂಕ ಮದಿಮೆ ಆತುಂಡು ಅದು ಹುಡುಗನ ಪುರ ಪೂರ ಪೊಲಬು ಮಾತ ಹೆಂಗ್ ಗೊತ್ತುಂಡು ಆಯೆ ಆಯೆ ದಲ್ಲಾಳಿ ಇಂಬಿ ಲಂಬು ಪಂತಿ ಮಾತ ಎಡ್ಡೆ ಮಾತ ಮದಿಮೆ ಬಲ್ಲೆ ಓ ಬೇರೆ ಇದೆ ಎಂಚ ಒಂಜೆ ಕಾಲೆಡು ಉಂತ ಒಡಿಗೆ ಲಾಗವ ರಾಘವ ಒಂಜೆ ಕಾಲೆಡು ಉಂತ ಒಡಿಗೆ ಎಂಚಿನ ಪನ್ಪರೊಂದೊಂಜಿ ಸರಿ ಪನ್ನ ಪೊತ್ತಿರ ಸುರುವನುಂಡ ಅಂಚಿ ಅಂಚಿಂಜಿ ಪೋವೊಂದುಲ್ಲ ಅತತ್ ಯಾನ್ ಪನೋಡಾ ಬೊಡ್ಚ ಪನೋಡಾ ಬೊಡ್ಚ ಅಂದ ಆಲೋಚನೆ ಅಂತೊಂದುಲ್ಲೆ ಪನೋಡು ಬೊಡ್ಚಿ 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 ಬೊಡ್ಚಾವೆ ಬೊಡ್ಚೆಂದಲ ಪನ್ಪುಲ್ನ ಈರೆ ಪನೋಡ ಅಂದ ಪನ್ಪುಲ್ನ ಈರೆ ಪೊರ್ತಾನಗ ಗೊತ್ತಾಂಡು ಪೊರ್ತಾನಗ ಗೊತ್ತಾಂಡು ಪೊರ್ತಾನಗ ಗೊತ್ತಾಂಡ ಮಲ್ಲಜಿ ಗೊತ್ತಾಯಿ ಬೊಕ್ಕ ಪೊರ್ತಾಯರ ಬನ್ನಿ ಒಂಜಿ ಮನೋವೇದನೆ ಉಲ್ಲಾರಿ ಮನೋವೇದನೆ ಬಂಡ ಒಂಜಿ ಅಮೃತನು ಬಾಯಿಗೆ ಮೈತೊಲ್ಲೆ ಕಾತನು ನನ್ನಲ್ಲ ನೂದು ವರ್ಷ ಬದುಕುವರಿ ಅಂಚತ್ತು ನಿಂಗುಂಡ ನಿಂಗುಂಡಾಡ ಅಮಲ ಅದು ಬೂರುಂಡು ಅಂಚತ್ತಿ ದೊಂಡೆ ಬೊತ್ತುಂಡು ನಿಂಗುಂಡ ನೀರು ಪಾಡ್ದು ನೀರು ಪಾಡ್ದು ಬಂಡ ಬೆಚ್ಚ ಅಮೃತ ಅಮೃತ ಉಬ್ಬಿನಂದಾಂಡ ಉಬ್ಬಿನಂದಾಂಡ ಅಮೃತದ ಪಾವಿತ್ರತೆ ಹೋಗುಂಡು ಇದ ವಿಷ ಇರೆಗ ಗೊತ್ತಾಂಡ ನನದಾಲ ಮಲ್ಪಲೆಕ್ಕ ಇಜ್ಜಿ ಈರು ಪೊಕ್ಕಾಡೆ ಓಲೋಲೆ ಸುತ್ತು ಬತ್ತದ ಈರು ಇಡೆ ಬರೋಡ್ಚಿ ಸೀದಾ ಇಡೆಗೆ ಬಲ್ಲೆ ವಿಷಯಾಗ ಶೇಖರಗ ಈರ್ನ ಮಗಳೇನು ತಂಗಾಡಿನ ಕೊರ್ಪುಣ್ಣ ತಾನೆ ಅವು ಶೇಖರಿಂದ ಆತ ನಿಕೃಷ್ಟವಾದ ದಾಯ ಪನ್ಪಿನೀರು ಅದು ಇರೆಗ ಆ ನಮ್ಮನೆ ಪೊಣ್ಣೊಂಜಿ ದಿನ ಆತಂಡ ಕೆಕ್ಕಿಲಿಗೊಂಜಿ ಎಡ್ಡೆ ದಿನ್ನದ ಕಡಪಾಲ್ ಕಟ್ಟದು ಆ ಹೆಣ್ಣು ಗುವೆಲಗು ನೂಕುದು ವಾಡ್ರ ಇಜ್ಜಪ್ಪ ಎನ್ನ ಬಾಯಿಡಿ ಏಪಲ ಎನ್ನ ತಂಗಡಿ ಎಂಗ ದುನ್ನಂದ ಯಾನ ಪಂತಿನ ಇಜ್ಜಿ ಬಕ್ಕ ಬೋದ ಬೋದ ಹಾಗೆ ಶೇಖರಗ ಕೊರ್ಪುಣನ್ ಮನ್ ಪರತೆ ಮಂಡೆ ಸಮಂಡೆ ಇರೆಗೆ ಶೇಖರಡ ದಾದ ಕೊರತೆ ನಾಡಿಯರಿ ಆಯಡ ಕೊರತೆ ಇಜ್ಜನ್ನೆಂಜಿನ ಉಪ್ಪುನೆ ಅವು ಪನ್ಲೆ ಆಯ್ ಕುಲಶೇಖರ ಇತ್ತನ್ನ ಕುಲಶೇಖರಡು ಅತ್ತೆ ಬಕ ಆಯ್ ಬಿಕರ್ನಾಟ ಹಿಡಿತನ ತುಂಬು ಇಜ್ಜಿ ಎಂಡ ಕುಲಶೇಖರ ಬಿಕರ್ನಾಟ ಹಿಡಿತನ ಮಾಡಾಗಿಲ್ಲ ಬಾರಿ ದೂರ ಭಾರಿ ದೂರನೇ ಮಲ್ಲೆಜ್ಜಿ ಅಪಗ ಒಂದೇ ಕೈತಲೆ ಅಪ್ಪು ನಂಗೆ ಮುಲ್ತುರ್ದು ಬಿಕರ್ನ ಕಟ್ಟೆಡು ಬಾಡ ಇದೆ ಇಲ್ಲ ಅಲ್ಲಿತ್ತನ ಬಾಡ ಇಲ್ಲಿ ಸ್ವಂತ ಇಲ್ಲಿ ತೋಜದೆ ಯಾನ್ ಇಲ್ಲಿ ಗೋತೆ ಅಯ್ಯೋ ಅವು ಇತ್ತ ಕುಲಶೇಖರಡು ಆಯ್ ದುಂಬು ಬಿಕರ್ನಾಟೆಡು ಬಾಡ ಇದೆ ಇಲ್ಲ ಅಲ್ಲಿತ್ತನಿ ಶೇಖರಿ ಹಾ ಇತ್ತೆ ಸೇಕರೆ ಸುಳ್ಳು ಬಂಡೆಂದ ಲಂಬಿ ದಲ್ಲಾಳಿ ಸುಳ್ಳು ಬಂಡೆ ಅತ್ತೆ ದಲ್ಲಾಳಿ ಅಕ್ಕುಲ್ ಪನ್ಪುಣ ದಾಯನ್ನ ಅಕ್ಕುಲ್ ಅಕ್ಕಲ್ನ ಪಣವುದ ಆಸೆಗೆ ಪನ್ಪುಣಿ ಅತ್ತ ಎಂಡ ಪಂತೆ ಯಾನದ ಕರ್ನಾಟಕದ ಬಾಡ ಇದೆ ಇಲ್ಲ ಇಪ್ಪಣಾಗ ಆ ಇರ್ ಪಂಡಿಜಾರೆ ಇಸ್ಮಾಲಿ ಅಂದೆ ಇಸ್ಮಾಲಿ ದಿನಕ್ಕೂ ಕುಪ್ಪಿ ತಗೊಂಡ್ರಂತೆ ಅಲ್ಪಡ್ದು ಪಂಡಾಯಿ ಗುಜಿರ್ದ ಬೇರ ಅಂತ ಅಂದು ದುಂಬು ಖಾಲಿ ಕುಪ್ಪಿ ಆ ನಮ್ಮನೆ ಕುಪ್ಪಿ ಇಲ್ಲಲು ಇಲ್ಲಲು ಖಾಲಿ ಕುಪ್ಪಿ ಎಂಚ ಖಾಲಿ ಕುಪ್ಪಿ ಅನ್ನ ಬರ್ದು ಮರ್ದು ಮರ್ದದ ಮರ್ದದ ಅತ್ತೆ ಮರ್ದದ ಕುಪ್ಪಿ ಗುಜಿರಿಗಾಪುಡ ಗಂಗಸರ ಪರ್ಪುಡ ಒಂತೇನ ಮೂಜಿ ಗೋಣಿ ದಿನಕ್ಕೂ ಕುಪ್ಪಿ ಎಂಚಿನ ಆಯ ಒಂಜಿ ಪೊಡಿತ ಬಿಟ್ರೆದಾತ ಮಲ್ಲೆ ಜಾಯ ಮೂಜಿ ಪೊಡಿಲೋ ಇಪ್ಪಿ ಪೊಡಿಲೋ ಇಪ್ಪಿ ಅವೇ ಎಂಕ ಇದೆ ಎಂಕ ಇದೆ ಬಣ್ಣಗ ಒಂತೆ ಪೊಡಿ ಪೊಡಿ ನಾದೊಂದಿತ್ತು ಪೊಡಿ ನಾದೊಡ ಪೊಡಿ ವೈಪುಡತ್ತು ಪಿರಂಗಿಗೆ ಮರ್ದ ದಿಂಜ ಇಲ್ಲಕ ದಿಂಜಾವನ ಜೆತ್ತದು ಜೆತ್ತದು ಇಂಚ ದಿಂಜಾವನ ಕುಡ ಕೋಲುಡು ಕುಟ್ಟುನು ಉಲಾಯಿ ಪೋಯಾರ ಉಲಾಯಿ ಪೋರೆ ಒಳ್ಳೆ ಮಿನಿ ಒಂಜಿ ಚೂರು ಬತ್ತಿ ಕೊರ್ದು ಸೂಕೊರ್ಲ ಅಡೇಗಿ ದಿಬ್ಬ ಆತೇನ ಪೊಡಿ ಅಂಡ ಮಲ್ಲೆಜ್ಜಿ ಪೊಡಿ ಅವು ಪೊಡಿ ಅತ್ತೆ ಒಯ್ಪುಣದಲ್ಲ ಇಡೀ ಒಯ್ಪು ಜೆತ್ತಾಯಿ ಉಲಾಯಿತ್ತೆ ಇಲ್ಲಿ ಕೋಣೆದೊಲೈ ಕೋಣೆದೊಲೈ ಬಕ ಉಲಾಯಿ ಸೆರೆಮನೆ ಇಟ್ಟು ಈರು ಸರಿ ಕೇಂದ್ರ ಸೆರೆಮನೆ ತಾಯೇ ಬಹುಶಃ ಅರಮನೆಟ್ಟಿತ್ತು ಅರಮನೆಟ್ಟತ್ತನ್ನ ಸೆರೆಮನೆಟ್ಟೆ ಇತ್ತನೆ ಯಾನೆ ಪೋದು ತೂತೆ ಎನ್ನ ಸರಿ ಏನು ಮಾರೆ ಬೊಕ್ಕಡೆ ಇರ್ತೆ ನೆಂಬಿನೆ ಕೂಲಿ ಎದುರುಂಡತ್ತ ಅಂದು ಕೂಲಿ ಎದುರು ಹಾ ಅಂಬಿ ಹಾ ಮೀನಿ ಹಾ ಇಂಬಿ ಸೆರೆಮನೆಟ್ಟಿತ್ತೆ ಮುರಾಣಿ ಮುಟ್ಟ ಇಂದಿತ್ತೆ ಗೊಂಕು ಮುಂಕುದೈ ಗೊಂಕು ಮುಂಕುದೈ ಆ ಇಂದು ಪೆರದನೆ ಕೂಲಿದೈ ಅಂದ ಹಾ ದಾಯಿ ಸೆರೆಮನೆಟ್ಟಿ ದಾಯಿ ಎನ್ನ ತಂಗಡಿನ ಮದಿಮೆ ಆಪಿನ ದಾಯಿ ಸೆರೆಮನೆಟ್ಟಿ ಇತ್ತನ ದಾಯಿ ಗೊತ್ತುಂಡ ದಾಯಿ ದಾಯಿ ಅವು ಗೊತ್ತಿದ್ದ ರಾಘವ ಈ ಸತ್ಯ ಪನ್ನೋಡು ದಾಯ ಪಂಡ ಸಾವಿರ ಸುಳ್ಳು ಪಂಡದಾನ್ಲ ಒಂಜಿ ಮದಿಮೆ ಅವಳಿಗೆ ಎಂಕ್ ದಾನೆ ನೆಟ್ಟು ಲಾಭ ಉಂಡ ಅತ್ತ ಈ ಒರ್ರೊರ್ರ ದಾನೆ ಮಂಗಲಮುಖಿಯರ್ ಲೆಕ್ಕ ಮಲ್ಪ ಅಂಚತ್ ಎಂಕ್ ಮಲ್ಪುನು ದಾನ ಸುರೂರ್ದ ಅಕೇರಿ ಮುಟ್ಟ ಮಂಗಲಮುಖಿಯೇ ಮಲ್ಪೋಡು ಅರ್ಧರ್ದು ಅಸಹಾಯರ ಬಲ್ಲಿ ಅಂಚತ್ ಎಂಕ್ ದಾಲೈತೆ ಈರೆಡ ಕಲುವಂಡದ ಎಂಕ್ ದಾಲ ಲಾಭ ಉಂಡು ಇಜ್ಜಪ್ಪ ದಾದ ಲಾಭ ದಾದ ಎಂಕ್ ಎನ್ನ ಬಂಡ ಸಾಲೆ ಉಂಡು ಈ ನಿನ್ನ ಉದ್ದೇಶ ಎನ್ನ ತಂಗಡಿ ಒಂಜಿ ದಾಲ ಎನ್ನ ಬಾಳೆದ ಲೆಕ್ಕನೆತ್ತ ಈರ್ನ ಬಾಳೆಲ ಅತ್ತ ಎನ್ನ ಬಾಳೆ ಮಾತ್ರ ನಿಗಂಟು ಹಾಲು ಮಲ್ಲಕ್ಲೇನೆ ಆಪುನು ದಾನೆ ತೊಲ್ಲಲ್ಯ ಹಾಲು ಇತ್ತೆ ಎಂಜಿನ ಮರ್ದು ಕೊರ್ಪುಣ ಎಂಜಿನ ವೈದ್ಯ ವೈದ್ಯ ವೈದ್ಯೋ ನಾರಾಯಣ ರೈ ನಾರಾಯಣ ರೈ ಈರ್ನ ಅಮ್ಮೆತ್ತಿ ನಾರಾಯಣ ರೀ ಅವಾಗ ಇತ್ತೆ ಎಂಬಿ ಇತ್ತೆ ಎಂಚನ ಸೇಕರೆ ಮುರಾನಿ ಪಿದಾಯಿ ಬತ್ತನಾಯ್ ದಾಯ್ ಆಯ್ ಉಲಾಯ್ ದಾಯ್ ಬೋತುನಿ ಉಲಾಯ್ ಬೋತನ వంಡ ರಡ್ಡು ಪೊನ್ನುಲ್ನ ಪ್ರಕರಣ ಪಲಿಲ ತಂಗಡಿಲ ತಂಗಡಿ ಗೊತ್ತಾನ್ಲೆಕ್ಕ ಪಲಿಗೆ ಹಾಕದಿ ಬರಪು ಪಲಿ ಗೊತ್ತಾನ್ಲೆಕ್ಕ ತಂಗಡಿಗೆ ಹಾಕದಿ ಬರಪು ಸತ್ಯ ಅಂದು ದೇಬೇರ್ ರಾಜ ಇಂದು ಸತ್ಯನೇ ವನ್ಪಿನ ಈರ್ನ ಕೆಕ್ಕೆಲ್ ದಾಜ ಅತ ಅಂಚಿತ್ತಿನ ಒಂಜಿ ದುರ್ಬುದ್ಧಿ ಉಂಡಾಗಿ ಅವು ದಾದಾ ರಡ್ಡು ಜನಕ್ಲ ಗೊತ್ತಾನ ಅಂದು ಎಲ್ಲದನಿಗೆನ್ನ ಮಗಲಿನಾಗ ಮದಿಮೆ ಮಲ್ತು ಕೊರಿ ಅಂದ ಮದಿಮೆದ ಮಂಟಪಡು ತಂಗಡಿಲ ಫಳಿಲ ಬತ್ತ ಮುಲು ಗಲಾಟೆ ಮಲ್ತಂಡು ಎನ್ನ ಗಲಾಟೆ ಆಂಡು ಮುರಾಣಿ ಮುರಾಣಿ ಗಲಾಟೆ ಆಂಡು ಅಂದ ಆದ ರಡ್ಡು ಜನಲ ಪೋದು ದೂರು ಕೊರಿಯರು ದೂರು ಕೊರ್ದು ಹಾಗೆ ಜಾಮೀನು ರಹಿತ 15 ದಿವಸ ನ್ಯಾಯ ಬಂದಾನ ಬಂದಾನ ಸಂಜೆ ಮರ್ಯಾದೆ ಪೋಪುಣ ಪೊರ್ಲು ಮಾಡ್ದೇರು ಮಾತ್ರ ಯಾನಿತ್ತೆ ಕಾಲೇಜ್ ಇಂಚ ನಡಪರ ಇಂಚ ಬರೋದು ಅಂತ ಯಾನ ಶರೀರೋಡು ಪೊರ್ಲು ತೋಜ್ಜೆಯಿಂದ ನಾಯ ಗುಣ ಸ್ವಭಾವ ಎಡ್ಡೆ ಉಳ್ಳೆ ಬಂಡದಿ ಗುಣ ಸ್ವಭಾವ ಎಂಚಿನ ಆನ ಬಿತ್ತಿಲ್ದ ಫಿರೌದ ಮೇಟ್ಟು ತೂತಾರ ಅವಳು ಎಂಜಿನವು ದೈ ಎಂಜತ್ತ ಹೋಯ್ತಾ ಗಾಂಜಾ ಗಂಧ ತಂದು ಬಂಡೆ ಗಾಂಜಾ ಒಯ್ಪುವೆ ಆಯ್ ತುಲೆಗೆ ಪಾತೆರ್ನ ಬರೋ ತುಲೆ ಉಂತುನ ಬರೋ ತುಲೆ ಅಮಾಲ್ದ ಕುಲ್ಲೆ ಕಿಂಚ ಕೂರೊಂದಿ ಪೂಜೆನ ಅಂದು ಗಾಂಜಾ ಯಾನು ಕೇಂಡೆ ಐಕ್ ಬಂಡೆ ಯಾನು ಕೋಡೆ ಅಂಕಲ್ನ ಸೇವೆ ಅಂಚ ಬಣ್ಣಗಡ ಐನ ಅತ್ತಪ್ಪ ಆಯ್ ಸೇವೆಗೆ ಓಡೆ ಒಪ್ಪಿ ಕೂಡ್ಲ ಪೋಪುಜಿ ರಡ್ ರಡ್ ಮೇಲೆ ದಕ್ಕಲ್ದ ಪಂಪಿ ಬರ್ಪೆ ಬರ್ಪೆ ಅಂದು ಕೂಡ್ಲ ಪೋಪುಜಿ ಇಲ್ಲಲ್ ಕುಲ್ಲೊಂದು ಗಾಂಜಾ ಹೋಯ್ತು ಏನು ವಿಷಯ ಪಾತೆರ್ನ ಮರಿತೆ ಮದಿಮೆದ ಆಮಂತ್ರಣ ಪತ್ರಿಕೆ ಮಾತ ತಯಾರಾದಾತಂಡು ಇತ್ತ ಇನ್ನಿ ಅಕ್ಕಲು ಇಲ್ಲಾಗ ಬರ್ಪೆ ಅಂತ ಬಂತೇರು ಕೂಡ ಪತ್ರಿಕೆ ಕೊರಿಯರೆ ಅಣ್ಣಪ್ಪಣ್ಣ ಯಾನೊಂಜಿ ವಿಷಯ ಪಂಪೆ ಪೊಣ್ಣು ನಮ್ಮ ನಮ್ಮ ಎನ್ನ ಈರ್ನ ಅಂದ ಕಾಕಾಜಿ ಅಕ್ಕಲ್ ನಾವು ಛೇ ಪನ್ನೋಡು ಬೇರೆ ಪಂಡ್ರ ಬಿಡೋಡು ಕಾಕಾಜಿ ಅಂಡಲ ತೊಂದರೆ ಕಾಕಾಜಿ ಅಂಡಲ ತೊಂದರೆ ಬರ್ತಕ್ಕೋಲಿ ಅಂದು ಮದಿಮೆ ಆಯ್ ಬೊಕ್ಕ ಪೊಣ್ಣನ ಬರ್ತಕ್ವಾರ ವಿಜ್ಜಪ್ಪ ಒಂಜಿ ವೇಳೆ ಕಾಕಾಜಿ ಆನ್ಲ ಏರ ಇಲ್ಲ ಕೊಡ್ತುಜಿ ಒಂಜಿ ಡಬ್ಬಿದ ಉಲಾಯಿ ಪಾಡಿ ಬತ್ತಿಗೆ ಬೊಕ್ಕ ಫೋನ್ ನಾನು ಬೊಕ್ಕ ಮರಿಯಾಯ್ತ ಪ್ರಶ್ನೆ ಬೊಕ್ಕ ಎಲ್ಲ ಬತ್ತೇರ ನನ್ನ ಸಭಾಂಗಣಗು ಸಭಾಂಗಣ ಬತ್ತೇರ ದಾನೆ ಅಲ್ಪುನಿ ಓ ರಾಘವ ಎಂಕದಾಲ ಮಂಡೆ ಪೋಪುಜಿ ಎನ್ನ ತಂಗಡಿ ಎನ್ನ ತಂಗಡಿ ಪೊರ್ಲುಲ್ಲಾಲು ಆಲೆಗ್ ಇಂಬಿ ಅತ್ತನ ಇಂಬಿಯನ ಅಮ್ಮೆ ಕುಡೋರಿ ತಿಕ್ಕು ದಾಯ ಪಂಡ ಅಮ್ಮೆರ್ ತಿಕ್ಕ ಅತ್ತ ಒಂಜಿ ಬಾತೆರಗು ಪನ್ಪಿನಿ ದಾಯ ಪಂಡ ಎಲ್ಲೆದಾನಿಗೆ ಇಂಬಿಯನ ಬತ್ತೊಂದು ಎನ್ನ ತಂಗಡಿ ಒಲ್ಲ ಕಟ್ಟದ ಗುಂಡಿಗಳಾಗಿ ಅಲ್ದಾಂಡ ಅವೇ ಯಾನ್ ಐಕ್ ಬೋಡದು ಯಾನ್ ಬೊಕ್ಕದಾಲ ಈರು ಐನು ಮದಿಮೆ ಉಂತಾಲೆಂದು ಯಾನ್ ಪನ್ಪುಜಿ ದಾಯ ಪಂಡ ಯಾನ್ ಒಂಜಿ ಪೊಣ್ಣನ ಅಮ್ಮೆತೆ ಒಂಜಿ ಪೊಣ್ಣನ ಅಮ್ಮೆದು ಯಾನೊಂಜಿ ಬೊಕ್ಕೊಂಜಿ ಪೊಣ್ಣನ ಮದಿಮೆ ಉಂತಾಲೆ ಪಣ್ಣಂದಾಂಡ ತಪ್ಪು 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 ಎಲ್ಲೆಗಾಣಗ ಆ ದೋಸೆಗೆ ಬಾಜನ ಯಾನಾಪುಜೇನ ದೋಸೆಗೆ ಬಾಜನತ್ತವು ದೋಸೆಗೆ ಕಾವಲಿ ಆ ದೋಸೆಗೆ ಯಾನ ಕಾರಣಿ ಕರ್ತೆ ಆಪುಜೇನ ಅಂಚಾದ ಯಾನ ಮದಿಮೆ ಉಂತಾಲೆ ಪನ್ಪುಜಿ ಒಂಜಿ ಸಾದಿನಾಡು ಪನ್ನು ಮಾರೆ ಇತ್ತೆ ಮದಿಮೆ ಎನ್ನ ತಂಗಡಿಗೆ ಮದಿಮೆ ಒಂಜಿ ಅಡ್ಡ ಮೂಜಿ ತಿಂಗಳು ಫೋನ್ಲ ಮಲ್ಲೆಜ್ಜಿ ಇತ್ತೆ ಮೀ ಇಂಚಿನ ಏನು ಎಂಕ ಗೊತ್ತಿತ್ತು ಗೊತ್ತಿತ್ತು ಎನ್ನ ತಂಗಡಿಗೆ ಏನು ಮದುವೆ ಮಲ್ತು ಕೊರ್ರಂದಾಂಡ ಎಲ್ಲ ಆನ ಜೀವನದ ಅವನತಿಗೆ ಯಾನು ಕಾರಣ ಈ ಒಂಜಿ ಬೇಲೆ ಅನ್ಪೋಣ ಇತ್ತ ಈತ ಮಾತ ಪಂಡ ಆ ಅಂಚ ಈಲ ಬಲ್ಲ ನಮ್ಮ ಒಟ್ಟಿಗೆ ಪೋಯಿ ಈ ವಿಚಾರದ ಬಗ್ಗೆ ಅಕ್ಕಲ್ದ ಪಾತಿರ್ದು ಈ ಸಂಬಂಧನೇ ಬೊಡ್ಚಿಂದ ಪಂಡ್ರಗ ಅಯ್ಯೋ ಎಂಕ ಬರಿಯರ ಆಪುಣ್ಯ ಒಂಜಿ ಧೈರ್ಯ ಒಂಜಿ ಜನ ಬೋಟಿಯ ನಿಕ್ಲೆಗ್ ಆಧಾರದಾದ ಆ ಎಂಚ ಇಂಚ ಅಂದು ಎಂಚ ಪಂಡರ್ದ ಅಕಲ್ ಕೇಂಡರ್ದಾನ ನಿನ್ನ ತೋಜಾವಲೆತ್ತೆ ಅತಿ ಎಂಕ ಬರಿಯರ ಮೂಂಕು ಮುಟ್ಟ ಮನಸ್ಸಿತ್ತಂಡು ಅಂಡ ಇನಿ ಬರಿಯರ ಆಪುಣ್ಯ ಇಚ್ಚಿ ದಾನೆ ಎಂಕಲ್ನ ಇಲ್ಲದ ನಾಯಿಗೂ ಸರಿ ಜತ್ತಿ ನಾಯಿರ್ದು ಮಲ್ಲೆ ನರಮನಿಯತ್ತ ಮಾರೆ ಅಯ್ಯೋ ಎನ್ನ ಮಗಳಿಗೆ ನಾಯಿ ಮಲ್ಲತ್ತ ಪಂಡ ಇರ್ನ ಮಗಳಿರ್ದಲ್ಲ ಮಲ್ಲೆ ನಾಯಿ ನಾಯಿ ಅವು ಮುಲ್ಪದ ನಾಯಿ ಅತ್ತವು ಬಕ ಅವು ಬಿದೈ ಊರ್ದ ನಾಯಿ ನಾಯಿ ಬಿದೈ ಊರ್ದಲ್ಲ ಮಗಲ ಈರ್ನ ಈ ಊರ್ದಲ್ಲ ಅಂದು ಊರ್ದಲ್ಲ ಅಂದು ನಾಯಿಗೆ ತೆಮ್ಮ ಶುರು ಆತನ್ ಖಾಲಿ ತೆಮ್ಮಗ ಬಡದು ಎನ್ನ ತಂಗಡಿನ ಜೀವನ ಆಲಾಪುಂಡ ಅತ್ತ ಅವು ಈರ್ ಪಾತೆರ್ಲೆ ಈರ್ ಪಾತೆರ್ಲೆ ಈರೈನೊಂಜಿ ಇತ್ಯರ್ಥ ಮಲ್ಪುಲೆ ದಾಲ ಹೆಚ್ಚು ಕಡಿಮೆ ಅಂಡ ಯಾನ್ ಬರುವೆ ಉಲ್ಲತೈ ನಾಯಿಗೊಂಜಿ ತೆಮ್ಮಗು ಯಾನೊಂಜಿ ಐಕೊಂಜಿ ಸೂಂಟಿದ ಕಷಾಯ ಒಂಜಿ ಪಂಡಿತರ ಬೊರ್ಚಿ ದಾಲಜಿ ಗೋಂಕುದ ಗಂಗಾಸರ ಪರ್ಪಲ ಪೂರ ತೆಮ್ಮಗುಲ ಸರಿಯಾಪುಂಡು ಒಯ್ಕ್ ನಾಯಿಗೆ ನಾಯಿಗ್ ನಾಯಿಗ್ಲ ನರಮನೆಗ್ಲ ಪೂರ ಗೋಂಕುದ ಗಂಗಾಸರ ಒಂಜಿ ಅಜ್ಪೇದಾತ ಪರ್ನಂದ ತೆಮ್ಮ ಐನ ಅಮ್ಮಾಡೆ ಬಲಿಪಿಯ ಅಂದು ಗಂಗಾಸರ ಅಮಲಾಯಿ ಬೊಕ್ಕ ದನಿಯೇರಂದು ಗೊತ್ತಿಜ್ಜಂದ ತುಚ್ಚಿಂಡ ಓ ಹೌಲಂದು ಅಣ್ಣ ಪಣ್ಣೆಲ್ಲೇರಾ ಯಾನ್ ಬರ್ತ ಯಾನ್ ಬರ್ತ ನಾಯಿಗೆ ಯಾನ್ ಪಣ್ಣಾಂದು ಪಂಡ್ರು ದಾಯ ಪಂಡ ಎಲ್ಲ ನಮ ನಮ ಕಂಟಿದು ಪೂರ್ಣ ವಿಷಯ ನಮಕ್ ದಾಯ ಏರ್ಲ ಎಡ್ಡ ಏರ್ನ ಎನ್ನ ತಂಗಡಿನ ಜೀವನ ಮುಖ್ಯ ದಾಯ ಬತ್ತೆ ಎನ್ನಡ ಇದ್ದಿಯೋ ಮಾಯ ಮಲ್ಪುದ ಬುದ್ಧಿ ಪಳ್ಳುದು ದಾಯ ಬತ್ತಯ್ಯ ಎಂಚಿನವೇ ಬೋಡಾಂಡ ಪಣ್ಣು ಅಂದಯ ಓ ಲಂಬೋದರ ದಾನೆ ಇದೇ ಬತ್ತಿಂದಾನೆ ಕಾಕಾಜಿಗೆ ತೂದು ಇನ್ನು ನಿನ್ನ ಮನೆ ಬರಕ್ಕೆ ಎಟ್ನಯ ಬಾವೆ ಸೈತೆ ಮಂಡ್ಯ ಸಮಜನ ಅಂದ್ರೆ ದುಡ್ಡು ಆಪುಂಡು ಪಂಡದು ವಾ ಪೊದುಲ ಬತ್ತದ ಎನ್ನ ತಂಗಡಿಗೆ ಕಣೆಯರ ಪ್ರಯತ್ನ ಅಂತಾನ ಏರೇನು ಯಾನು ಮುಲ್ತವೆ ಭಾವನ ಆಪಿನ ಏನಂದು ಪನ್ಪಿನಿ ಮಾತ್ರೆ ತೊಂದೆ ಕೋಡೆ ರಾತ್ರೇನೆ ಬೊಲ್ಪುದಲ್ಲದೆ ತೊಂದೆ ದಯಗೆ ನಿಂದ ಒಂಜಿ ವಿಚಾರ ಏನು ಪನ್ಪೇನು ಆಯ್ನ ಆಂಡು ಪೋಯಿನ ಪೋಂಡು ಇದಾದ ಆಮಂತ್ರಣ ಪತ್ರಿಕೆ ಪತ್ತೊಂದು ಬೈದಿನ ಐನು ಕೊಣದು ತೂಕುವಾಡು ಮದಿಮೆದಾನಿ ಪಾಡ್ನೆ ಮದಿಮೆ ಆಂಡತ್ತ ಮದಿಮೆದಾನಿ ಪಾಡ್ನು ಎಂಕ್ ದಾಲಾತಜಿ ಅನೆ ಬರಗೆತ್ತೆ ಪೋಯಂಡ ಜಾಗೃತೆ ಇಲವರೆ ಅವಡು ಮೂಲು ಅಮಾಸೆ ಅಮಾಸೆಗೆ ಮೂಲು ಪಂಚಾಂಗ ತುಯರ ವೈದಿನಿ ಅವು ದಾಲಾಪುಜಿ ಅಮಾಸೆದ ದುಂಬು ಬೀರ ಎಂಕ್ ದಾಲಾಪುಜಿ ದಾಲಾತ್ ದಾ ಶೇಖರನ ಬಗ್ಗೆ ಯಾನು ಬೋಡೈನಾತ್ ತೆರಿಯೊಂದೆ ಶೇಖರಿ ಬಜಿ ಹಣೆ ಬರಗೆಟ್ನೆಗೆ ಆಯ್ ದೆತ್ತು ಬಾಡ್ನೆಗೆ ಈ ಭೂಮಿದ ಬಿತ್ತು ಒಂಜಿ ನರಮಾನ್ಯ ಆಯ್ನಾಗ ಓ ಮಾತ ದುರ್ಬುದ್ಧಿ ಬರಿಯರ ಬಲ್ಯ ಅವು ಮಾತ ದುರ್ಬುದ್ಧಿ ಈ ಶೇಖರಗ ಉಂಡು ಅಂಚಾದುಪ್ಪುನಗ ಎನ್ನ ಮೆಗ್ದಿನಿ ಶೇಖರಗ ಮದಿಮೆ ಮಲ್ತು ಕೊರ್ಪುಜಿ ಕೊರ್ಪುಜಿ ಇಂದು ಎನ್ನಂದಜಿ ಬೇರಿತ ಪಾತೆರ್ನು ಪ್ರಜ್ವಲನ ವಿಷಯ ಆಯನೇನು ಎಂಕ್ ಮನ್ಪುಣೆ ಬೇರೆ ಜನಮದ ಇರು ಬೇರೆ ಬತ್ತೇನೆ ಪ್ರಜ್ವಲನ ವಿಷಯ ನೇರ್ಲ ಬಂಡೇರಿ ಓ ಪ್ರಜ್ವಲ ಆಮಂತ್ರಣ ಪತ್ರಿಕೆ ಕಣ ಇದತ್ತ ಐನು ಬುಡುಪದು ತೂಲ ಐಟು ಶೇಖರ್ ಎಂದು ಪುಣ್ಣ ಪ್ರಜ್ವಲ್ ಎಂದು ಪುಣ್ಣ ಅಂದೆ ಚಟ್ಟೆ ಗಂದಡಿದ ಲೆಕ್ಕ ಉಪ್ಪುವೇನೆ ಪ್ರಜ್ವಲಿ ಪ್ರಜ್ವಲಿ ಮಾಯ್ಪು ಸೂಡಿದ ಲೆಕ್ಕ ಉಪ್ಪುವೇನೆ ಪ್ರಜ್ವಲೆ ಕೋಳು ತುರಿದ ಲೆಕ್ಕ ಉಪ್ಪುವೇನೆ ಪ್ರಜ್ವಲೆ ವಾಸು ಊದುವತ್ತಿದ ಲೆಕ್ಕ ಉಪ್ಪುವೇನೆ ಆಯೇ ಪ್ರಜ್ವಲೆ ಉಪ್ಪುದ ಮರ ಇದ ಲೆಕ್ಕ ಉಪ್ಪುನೆ ಅತ್ತಿ ಅಣ್ಣ ಅಣ್ಣ ವಿಷಯ ಎಂಚಿನ ಗೊತ್ತು ವಿಷಯ ವಿಷಯ ನನ್ನ ಪಾತೆರ್ನಂತ ತಾಳ್ಮೆಜ್ಜಿ ಎಂಕ್ ಬೇಗ ಪಾತೆರ್ದು ಮುಗಿಪೋಡು ಆಂಡಲ ಈ ಮಣಿಪುರ್ಚಿ ದಾದ ಗೊತ್ತು ಓ ಓ ಇಂಡಿಯಾಗ ಏರ ಒಂಜಿ ವಿರೋಧಿನಕ್ಲು ಉಲ್ಲೇರು ಏ ಅವು ಆಗಪ್ಪು ಎಂಕ್ ವಿರೋಧಿ ಲಿಜ್ಜೇರಿ ಅವು ಏರಲ ನಂಕ್ ಏರ್ನು ಗೊತ್ತಾಪುಜಿ ಪಿರ ಉಡ್ದತಿ ಒರಿತ ಪನ್ಪುನು ಬರೆದು ವಡ್ನು ಮತ್ತ ಏರ್ನು ನಂಕ್ ಗೊತ್ತಾಪುನ ಇಂಡಿಯಾನ 14 ಪೊದು ತಪ್ಪ ಏರು ಬೇರೆ ಏರ್ನ ಇಂಡಿಯಾನ 14 ತಪ್ಪಾಡು ಒಂದು ಇರುವೆದಂದ ಎನ್ನಿದು ಮರ್ಯಾದೆ ಬೋಲೆ ಇಂಚನೆ ಆಪುನು ಈತ ಮಲ್ಲೆ ಧ್ಯಾನ ಈರಗಿತ್ತ ಇರು ಕೊರ್ಪು ಜನ ಮುರ್ಜ ಪನ್ನ ಏರು ಪನ್ನೆ ನಿಕ್ಕಲೆಗೆ ಪನ್ನ ಐತೆ ಐಗ್ಯ ಎಂಕ್ ಎನ್ನ ತಂಗಡಿನ ಭವಿಷ್ಯ ಮುಖ್ಯ ಎನ್ನ ತಂಗಡಿನ ಬಗ್ಗೆ ಸ್ಪಷ್ಟವಾಯಿನ ಖನ ಎಂಕಲ ಉಂಡು ಆಲ್ನ ಅನ್ಯಾದ ಆಲೆಗೆ ಹೊಸ ಒಂಜಿ ಪೊರ್ಲುದ ಜೀವನ ಕೊರ್ಪಿನ ಅನ್ನ ಫಲಯಾದಿ ಎನ್ನ ಧರ್ಮ ಅನ್ನ ಏನ ಪಾತ್ರ ಕೇಂದ್ರ ಇರಗೆ ಯಾನದಲ್ಲ ದೂರದೇನಾ ಯಾನದಲ್ಲ ದೂರದೇನಾ ಯಾನದಲ್ಲ ಖಾಲಿ ಕಾಸುకు ಪಡದು ಮಲ್ಪು ನಾನು ಇಂಚ ಮಲ್ಪೇನಾ ಇರಿಂದೆ ఆయన ಮೋನೆతులు ಇಂದೆ ಇಂದೆ ಅಣ್ಣ ಅಣ್ಣ ಇಂದೆ ಇಂದೆ ಮೋನೆతులు ಇಂದೆ ಮೋನೆతులు ಓಲೆಯ I ದುಂಬೆ ದಾಲ ಜಾನ್ ಮೋನೆతులు ಇಂದೆ ಅಣ್ಣ ಮೋನೆతులు ಈ ಉಂಟು ಈ ಉಂಟು ಈ ಅಣ್ಣ ಅಣ್ಣ ಇಂದೆ ಮೋನೆతులు ಅಣ್ಣ ಇಂದೆ ಇಂದೆ ಅಣ್ಣ ಪಾಸಜೆ ಪೊದ್ದು ತಾತ್ರ ಮಂಡ್ಯ ಚೋಡಿ ಯಾನಿಲ್ಲ ಆಜಾತ ಬೇತೇನೆ ಈಗ ರಾಜ್ಯಾತಲ ಪುದಾರ ಕಾರ್ ಬರೆ ಅಲ್ಲ ಆಯ್ ಎನ್ನೊಟ್ಟಿಗೆ ಇತ್ರ ಅನುಪುಗು ಮದಿಮೆ ಗೋಡ ಮದ ಮದಿಮೆ ಎಂಕು ಮಾತದ ಅನುಪುಗು ಮದಿಮೆ ಆತಿ ನಿಂಬೆನ ಲೆಕ್ಕ ದಲ್ಲಾಳಿ ದಲ್ಲಾಳಿ ತೂದುದಾಲ ಮದಿಮೆ ಆತಿನ ಅತ್ತಿ ಆಯ್ 10 15 ವರ್ಷ ಇಂದು ಒಂದುಲ್ಲಿ ಅಂದ ಮದಿಮೆ ಆಯ್ ಮದಿಮೆ ಆಯ್ನಿ ಮದಿಮೆ ಆಯ್ನ ಕೈ ಬತ್ತಾಯಿ ಕೈ ಬತ್ತಾಯಿನ ಅತ್ತು ಇಲ್ಲದಕ್ಕಲು ನನ್ನ ಆಕುನು ಬೊಡ್ಚಿ ಅಂದು ಪಾರ್ಬೋದು ಒಲ ಮದಿಮೆ ಅದು ಹೋಯ್ತೀನಿ ಏರ್ ಅನುಪ ಬೊಕ್ಕ ಆನ ನಿಕಲ್ ನಿಕ್ಕೋಲಿಕೆ ಎಡ್ಡೆ ಎಡ್ಡೆ ಪೊದುತ್ತನ ಪಲ್ಲೆ ಅಂಡಿತ್ತೆ ಅನುಪು ಕೋಡತ್ ಮುರನಿ ಒಣ್ಣೆ ಕುಡೊಂಜಿ ಆಪೇನ ಐನು ಬಿಡ್ತೇನ ಮಾರ್ಯಾಪಾಗ ಮೊದಾದ ಸೆಕಂದು ಇತ್ತೆದ ಕಾಲದ ಜವನೇರ ನಂಬೆರಾಪಜಿ ನಿಕಲ್ ಬೋಗರ್ ತುಕ್ಕ ಬಾತೇರ್ನ ಆಂಡಲ ಒಂಜಿ ನಾವು ಕುಲ್ಲುದು ಪಾತೆರ್ ಗಣ್ಣ ಕುಲ್ಲೇರ ನಿಕಲ್ದ ಕುಲ್ಲು ನಾತು ಮಾತ ತಾಳ್ಮೆ ತೆರಿನಕ್ಲೆ ಪಂತರ ತೆರಿನಕ್ಲೆ ಕಣ್ಣೀರನ್ನಾದರೂ ಬೆರೆಸಿ ಕುಡಿಯಬೇಕು ಕಣ್ಣೀರನ್ನಾದರತ್ತೆ ಬಿಸಿ ನೀರನ್ನ ಅತ್ತ ತಣ್ಣೀರನ್ನಾದರೂ ತಣಿಸಿ ಕುಡಿಯಬೇಕು ತರಿಸಿ ಕುಡಿಯಬೇಕು ತರಿಸಿ ಅತ್ಯ ತಣಿಸಿ ಕುಡಿಯಬೇಕು ಉಯ್ಕಲ ತಾಳ್ಮೆ ಪನ್ಪುನ ಮುಖ್ಯ ಗೆಣ್ಣ ಕೈಕ್ ಬುದ್ಧಿನ ಕೂರ್ದು ಅನರ್ಥ ಮಲ್ಪಡೆ ಇಜ್ಜಿ ಪ್ರಭುಕುಲೆ ಎಂಡ ಏರಿಯಾ ಪ್ರಭು ಏರಿಯಾ ಏನಡ ನಿಖಲ್ ಬೋಗರ್ ದುಃಖ ಪಾತೆರೊಡ್ಚಿ ನಿಖಲ್ ಏರ ಯಾನ್ ಏರ ಈ ಪಣವುಗು ಬೋಡದು ಪೊದು ಮಲ್ಪುನಾಯಿ ಆಯ ಮದಿಮೆ ಆವೊಡುಂದು ಪಂಡದು ಎಂಚೆಂಚಿನ ಜೀವನ ಅದು ನಡತಿನ ಸುಳ್ಳುನು ಮಾತ ಪಿರವು ದೆಂಗಾಡದು ಇದು ಎನ್ ದಾದ ಪಣೇರುಂಡ ಮರ್ಯಾದಿರು ನಡಪೋಡು ನಿಖಲ್ ಮುಂತು ಮರ್ಯಾದಿರು ನಡಪೋಡು ಯಾನು ಪಾತೆರ್ಜಿ ನನ್ನ ಎನ್ನ ನಾಯಿಡ ಪಾತೆರ್ ಪಾವೆ ನಿಖಲಿ ಕೊಲೆ ಕೊಲೆ ನಡಪಿ ಒಂಜಿ ಒಂಜಿ ಗಲಿಗೆ ಮೂಲು ಉಂತಿ ಅರ್ಂದಾಂಡ ಮಲ್ಲ ನಾಯಿನ ಬುಡ್ದು ನಿಕ್ಲಿನ ಎಲ್ಲಿಯ ನಾಯಿ ಮಲ್ತು ಕಡಪುಡು ಆಂಡಲ ಒಂಜಿ ಆಂಡಲ ಬೋಂಡಲ ಓವುಲಜ್ಜಿ ಎನ್ನ ಇಲ್ಲ ಎನ್ನ ಇಲ್ಲ ಎಂಕ್ ಮಾತ್ರ ಪಾತೆರ್ ಅಧಿಕಾರ ಓಯ್ ಆ ಚಟ್ಟೆ ಮುಸುಂಟು ಹಾಕೊಂಡು ಈರ್ನ ಮೋನೆಲುಂಡು ಆರ್ನ ಮೋನೆಲುಂಡು ಪೊದು ಮಲ್ಪಂದು ಇಂಚ ಒಣತಿ ನೆರ್ಪವನ ಎದ್ದಿನೇ ಮಲ್ಪದುಲ್ಲೊಲೆತ್ತಿ ಅಣ್ಣ ಮೋನೆ ಮೋನೆ ಉದ್ದತಿ ತಿರ್ಗತೋಡಿ ಮೋನೆ ಪೋ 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 ಉಂತಿರ ಮತ್ತೆ ನಾಯಿ ಜಿಲ್ಲ ಮಲ್ಲೆತಿ ನಮ್ಮನೆ ಅವ ಮನೆಯಲ್ಲಿ ಅಲ್ಲ ಹಾಕಂಡ ಬಾವ ಓಯ ನಡಪು ಆನೆ ವರಗೆ ನಿನ್ನ ಮೋನೆಲ್ಲ ತೂವೆ ಅಂಚೆ ಮಂಡ ತುಯಾರೆ ಆಯನ ಆಯ ಸೇಕರೆ ಎನ್ನ ಮೆಗ್ದಿನ ಮದಿಮೆ ಆಪೆನ ಎನ್ನ ಮೋನೆ ತುಯಾರ ಪೊದು ಮಲ್ತನ ದಯಗೆ ಅತ್ತಾಯ ಪೊದು ತತ್ತನಂದು ಪಂಡದು ಬುಲ್ತೊಂದು ಆನೆ ಬರಗೆಟ್ನೆ ಬುಲ್ಪುಡು ಒಂಜಿ ಆನಲು ಬುಲ್ಪೆರೊಂಡಿ ಆನಲು ಬುಲ್ಪುಣಂದು ಪಂಡ ಎಂಚಿನೆ ಒಂಜಿ ಅಂಜು ಬುರುಕತನಂದು ಪನ್ಪೆರವು ಮದಿಮೆಂದು ಬೋಂಡ ಕೂಡೊಂಜಿ ಮದಿಮೆ ಆವೊಂದು ದಯಗೆ ಪಂಡ ಈರು ಪನ್ಪಿನೆಂಚಿನ ಕಣ್ಣಾರೆ ಕಂಡರು ಪರಂಪರಿಸಿ ನೋಡಬೇಕು ಏ ಹೌದಾ ಗುಡ್ಚಿ ಆಯನ ಬಗ್ಗೆ ದೀಪೆ ಪಿರವೈದಿಂದ ಹೇಗೆ ಒಂಜಿ ಶೇಖರಿ ಪಾಪ ಶೇಖರನ ಬಗ್ಗೆ ಸಂಬಂಧ ನನ್ನ ಇಜ್ಜಿ ಎಂಕು ಗೊತ್ತುಂಟು ಎಡ್ಡೆ ಹುಡುಗೆ ಮೇರೆ ಏರ ಪನ್ನೆನೆ ಪನ್ನ ಕೊರ್ನ ಪಾತೆರ ಉಂಡತೆ ಅವು ಕಡೆಗೆ ಬರ್ಪುಜಿ ಕಡೆಗೆ ಬತ್ತಜಿಲ್ಲ ಇತ್ತೆ ಬತ್ತನತ್ತ ಎಂಕಿ ಎನ್ನ ತಂಗಡಿನ ಭವಿಷ್ಯ ಮುಖ್ಯ ಆಯ ಏರ ಊರಿ ಹಣೆ ಬರ ಕೆಟ್ನೆ ದಾಲ ಜೀವನ ಇಡೀ ದುರ್ಬುದ್ಧಿನೇ ತನ್ನ ಬದುಕಡು ಅಳವಡಿಸಿ ಆನುನ ಜೀವನ ಮಾರ ಅಂಬಾ ಓ ಓ ಬ್ಯಾಂಡ ಜಾಗೃತಿ ಮಂಡ್ಯದಾನೆ ಮುಂಗೆ ಆಯ್ತು ನಾವು ಮಂಡ್ಯದ ಮುಂಗೆ ವೈದ್ಯನೆ ಅತ್ತ ಎನ್ನ ತಂಗಡಿನೇ ಮದಿಮೆ ಆಯ್ನೆ ತಂಗಡಿನ ಅತ್ಯ ಒಂಜಿ ತೂಲೆ ಮಾರೆ ಆನೆ ಜೀವನದ ಪ್ರಶ್ನೆ ಪನ್ನೆ ನನ್ನ ಪನ್ ಮಾರೆ ಆನೆ ಎಂಚಲ ಬೋದು ಬದುಕೊನ್ವೆ ಪೊನ್ನುಗು ಮಾನ ಮರ್ಯಾದೆ ಘನತೆ ಗೌರವ ಘನತೆ ಗೌರವ ಎಂಕ್ಲೆಗ್ಲುಂಡು ಆಗಿತ್ತೆ ಪಂಡನ ಏರ್ ನನ್ನ ಪನ್ ಮಾರೆ ಅನ್ ಪೊದು ಕೇನ್ಬೆ ಏರವು ಏರ್ಲ ಪದ್ನೈನು ಪೊದು ಒಂಜಿ ಒಂಜಿ ಆನನ ತಪ್ಪ ಒಂಜಿ ಅರ್ಥಜ್ಜ ಬೊಕ ದಾಲಾಬಜಿ ಹೋಯ್ ಹೋಯ್ ಪಾಪ ಆಯನ ಜೀವನ ಎಂಚಿನ ಕಾವಿ ಆನನ ಬೊಕ ಅಂದೆ ತೂ ಬತ್ತಂದೆ ಅವಳು ಪುಗೆ ಆರ್ಪುಣೆ ಓ ತೂ ಬತ್ತಂದೆ ಪುಗೆ ವಾರ್ಪುಣಾಗೆ ನಿನ್ನ ಚೌಲಿತ್ತಿನ ಪುಗೆ ಆರ್ಪುಂಡು ಸುವೆ ಬತ್ತೋಡುಂಡ ಎನ್ನ ತಂಗಡಿನ ಮದಿಮೇನು ಎಂಚ ಮಲ್ಪೋಡು ಎಂಗೊತ್ತು ಎಂಚ ಇನ್ನ ನಿನ್ನ ತಂಗಡಿ ಎಡ್ಡೆ ಪೊಣ್ಣಲ್ಲೇ ತಾತದೆ ಐಶ್ವರ್ಯ ನೊಟ್ಟು ಯಾನ್ ಮದಿಮೆ ಅಲ್ಪವೆ ಐಶ್ವರ್ಯ ನೊಟ್ಟಿಗೆ ಈ ಮದಿಮೆ ಮಲ್ತಂದ ಅಭಿಷೇಕನಿಕ್ ನಾಯಿದ ಶಿಕ್ಷೆ ಅಭಿಷೇಕನ ಬಿಡೇದಿ ಐಶ್ವರ್ಯ ಅತ್ತಿ ಐಶ್ವರ್ಯ ಎತ್ತನ ಪೊಣ್ಣದೊಟ್ಟಿಗೂ ಯಾನ ಆಗಿ ಮದಿಮೆ ಅಲ್ಪ ಏನ ఆయన ಕೂಲಿ ಎದುರು ಕೂಲಿನ ದೆಪ್ಪದ ఆయన ಕೂಲಿನ ಮಾತ ತಾಳ್ಪದ ಉಲೈದ ಮೇಲೆ ಇದ್ದು ಕೂಲಿ ದೀಪವೇ ಶೇಖರ ಎಲ್ಲ ಎಲ್ಲ ఆయన ಗುರ್ತದಿಕ್ಕೆ ಲಂಚ ಮಲ್ಪ ನಾನು ನಿನ್ನ ಕೂಲಿನ ಸುಳ್ಳು ಸರಿ ಮಲ್ಪ ಶೇಖರನ ಮುಂಕುನು ಉಂಡೆ ಮುಂಕು ಮಲ್ಪ ದೀಪವೇ ಬುಕ್ಕ ನನ್ನ ಮಿನಿ ಶೇಖರನ ಈ ಕರ ಮಿನಿ ಲೆತ್ತೊಂದು ಬತ್ತಂಡ ನಿಕ್ಕ ಸೂಕರ ತಯಾರು ಮಲ್ಪೆ ಮಗ ಅಡೆ ಬರಕೆಟ್ಟ ಅಂದೆ ಇಂದು ಸೆಂಡಿದ ರೀತಿನಿ ಗೊತ್ತುಂಡ ಸ್ಪಷ್ಟವಾಯಿನ ಉದ್ದೇಶ ಉಂಡು ಎನ್ನ ತಂಗಡಿನ ಮದಿಮೆನಿಯಾನು ನೆರವೇರಿಸವಡು ಐನ ಮನದನಿ ಸೆಂಡಿನಿ ಪೂರ ಕೊಣದು ತಿರುಪತಿ ಬೋಳಿಸವೆಂದು ಬಂಡದು ಪರಕೆ ತೂಕ ದಾನೆ ಅಪ್ಪುನು ನವಿಲ ನಡಕಿದ ರೂಪು ಶಾರದಿ ನಡಕಿನ ಬೀಳಿದ ರೂಪ ಶಾರದಿಗೆ ರೂಪ ಶಾರದಿ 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 ರೂಪ ಒಡತಿ ಮಾರನ ರಾಣಿಗಲ್ದಿದೆ ಒಡತಿ ಮಾರನ ರಾಣಿನೋಗಿರಿ ಒಡತಿ ಮಾರನ ರಾಣಿನೋಗಿರಿ ಪಡಿತಿ ಪುಣ್ಯವು ಸಿರಿತ ಭಾಗ್ಯನು ಪಡಿತಿ ಪುಣ್ಯವು ಸಿರಿತ ಭಾಗ್ಯನು ಆ ಮೊಡತಿ ನಿಲೆದು ಬಡತಿ ಪುಣ್ಯವು ಸಿರಿತ ಭಾಗ್ಯನು ಮೊಡತಿ ನಿಲೆದು ನಡಕಿನ ವಿಲದ ರೂಪ ಶಾರದಿ ಒಡತಿ ಮಾರನ ರಾಣಿನೋಗಿನಿ ಪಡೆದಿ ಪುಣ್ಯವು ಸಿರಿದ ಭಾಗ್ಯನು ಮೊಡೆದಿ ರೂಪ ಸ್ವಾಮಿ ದೇವಿರೇ ಈರೇ ರಕ್ಷಣನು ಮಲ್ಪೋಡು ಎನ್ನ ಜೀವನ ಪನ್ಪುನವು ಮಣ್ಣ ಬಾಜನದ ಲೆಕ್ಕಗೆ ಅವು ತಿರ್ತು ಬೂರ್ದು ದರಿದು ಪೋಂಡುಂದಾಂಡ ಅವು ಪ್ರಯೋಜನಗ ಬರ್ಪುಜಿ ಇಂಚ ಇಪ್ಪುನಾಗ ಪೊಣ್ಣಾಯಿನಾಲ್ ಎಂಚ ಬದುಕೊಡು ಅವಿನ ಅಪ್ಪೆಮ್ಮೆ ಪಂಡದು ಕೊರೊಡುಗೆ ಎನ್ನಮ್ಮಿರು ಸರಿಯಾಯಿನ ಸಂಸ್ಕಾರನ ಇಂಕ ಕಲ್ಪಾದು ಕೊರ್ತೇರು ಅವು ಮಾತ್ರ ಅತ್ತಿ ಬೋಡಾಯಿನ ಪೊರ್ತುಗು ಒವ್ವು ಪೂರ ಕಲ್ಪೋಡ ಆ ವಿದ್ಯೆನ್ ಪೂರ ಕಲ್ಪಾದು ಕೊರ್ತುನಾರು ಮಸ್ತ್ ಕಲ್ತದ ನಾಲ್ ಯಾನ್ ಒಂಜಿ ಉದ್ಯೋಗಡ್ಲ ಉಲ್ಲೆ ಮನೋರೋಗ ತಜ್ಞೆ ಆದ ಉಲ್ಲೆ ಯಾನ್ ಅಂದಪ್ಪ ಏರ್ ಪೂರ ಎನ್ನ ಕಡೆಕ ಬರ್ಪೇರ ಅಕ್ಲಿನ ಮಾತಿರಲ್ಲ ಯಾನ ಸರಿ ಮಲ್ಪೆ ಅಂದತ್ತು ಆಂಡಲ ಅಕ್ಲಿಗೆ ವಾ ಪೊರ್ತುಗು ದಾದ ಬೋಡ ಅವಿನ ಎನ್ನರ್ದು ಎಂಚಿನ ಪೂರ ಸಹಕಾರ ಉಂಡ್ ಆಪುಂಡ ಅವಿನ ಪೂರ ಮಲ್ಪುವೆ ಗುಣಾಪುನವು ದೇವೇರು ಕೊರ್ಪುನವು ఆయన ಹಣೆಟು ಗುಣಾಪುನವು ಬರೆದಿತ್ತುಂಡ ಖಂಡಿತವಾಗ್ಲ ಗುಣಾಪೆ ಇಂಚೆ ಇಪ್ಪುನಾಗ ತುಲೆ ಕಡಿಸದು ಪೋಂಡು ಯಾನ್ ಸರಿಯಾಯಿನ ಪೊರ್ತು ಕಡೆಗೆ ಎತ್ತ ಜಿಂಡ ಇಂಕು ಬೋಡದು ಏತೋ ಜನ ರೋಗಿನಕ್ಲು ಕಾತೊಂದು ಇಪ್ಪೇರು ಅಕ್ಲಿಗೆ ಪೊರ್ತುಕು ಪೊರ್ತಾದ ಸರಿಯಾದ ಯಾನು ಕೊರೋಡಾಪುಣ ಮಾತಾ ಮರ್ದನ್ಲ ಅವತ್ತೆ ಅವು ತತ್ತುಂಡಂದಾಂಡ ಎಂಕು ದೋಷ ಬರು ಐಕು ಬೋಡಾದು ಇತ್ತನೆ ಕಡೆಸದುಂಡು ಬೇಗ ಪಿದಾಪೆ ಗುರಿಕಾರ ಗುರಿಕಾರ ಈ ಬದುಕವು ನಿಕ್ಕಾದೆ ಗುರಿಕಾರ ಗುರಿಕಾರ ಈ ಬದುಕವು ನಿಕ್ಕಾದೆ ಎನ್ನುಡಲು ಬೆಳಗಾಲ ನಿಚ್ಚಲ ಬುಲ್ಪಾದು ಎನ್ನುಡಲು ಬೆಳಗಾಲ ನಿಚ್ಚಲ ಬುಲ್ಪಾದು ಉಂದೆ ಬದುಕದ ಭಾಗ್ಯೋ ಉಂದೆ ಪೇರ್ಕದ ಯೋಗ ಉಂದೆ ಬದುಕದ ಭಾಗ್ಯೋ ಉಂದೆ ಪೇರ್ಕದ ಯೋಗ ನನದಾಯೇ ಪತ್ತೈ ಪಣವು ಗುಣಮಲ್ಲಿ ಗುರಿಕಾರ ಗುರಿಕಾರ ಈ ಬದುಕವು ನಿಕ್ಕಾದೆ. ಬೆಳಗಾಲ ನಿಚ್ಚಲ ಬುಳ್ಪಾದೆ ಗುರಿಕಾರ ಗುರಿಕಾರ ನೀ ಬದುಕವು ನೀ ಕಾದೆ ಇನ್ನುಡಲು ಬೆಳಗಾಲ ನಿಚ್ಚಲ ಬುಳ್ಪಾದೆ ಈ ನಿಚ್ಚಲ ಬುಳ್ಪಾದೆ ಎನ್ನ ಬದುಕಿಗೆ ಬುಳ್ಪಾದೆ. ಒಂಚಿ ಪೋಯಲು ಬಾಲ ವಂಚನೆದ ಕಾಲವುದು ಒಂಚಿ ಪೋಯಲು ಬಾಲೆ ವಂಚನೆದ ಕಾಲವುದು ಎಲ್ಚನಂಬುಡು ಪೌದು ಎಲ್ಚನಂಬುಡು ಪೌದು ಅಲಿನ ಬಾಲೆ. ಅಯ್ಯೋ ಏನಾಯ್ತು ಅಂಬುಜನೇತ್ರೆ? ಅಂಬುಜನೇತ್ರೆ ಸೈತನು. ಅಂಬುಜನೇತ್ರ ಕೋಡೆ ಬಯ್ಯಾರ್ದು ಮಗಲ್ ತೋಜಲಿ ಬಯ್ಯರ್ ದುಕಾನ ಕೋಡೆ ಬಯ್ಯಾಡು ಹಾಲು ವೈದ್ಯತ ವೈದ್ಯ ಕತ್ತಲಿಗೆ ಮಿನಿ ಹಾಕ್ಲಿಕ್ಕೆ ಬೇಲೆ ಒಂಜಿ ದಿನ ಈ ಪಾಪ ಹಾಲು ಪುಟ್ಟದ್ದು ಆಡಿ ಇರುವ 22 ವರ್ಷ ಆಂಡು ಒಂಜಿ ದಿನ ಏನಾದ್ರು ಬಿಡ್ದು ಇಲ್ಲಿ ಬಿಡ್ದು ಕುಲ್ಲುದು ನಾಲತ್ತು ಬೇಲೆ ಹೋಗ್ತಲ್ಲ ದಿನಲ್ಲ ಅಂದ ಪೋಪಲ್ ಬಯ್ಯಾನ ಬರ್ಪೋಲ್ ಒಂದು ಅಂದ ಕೋಟೆಲ್ಲ ಬರ್ಪೋಲ್ ಬರ್ಪೋಲ್ ನೆಂಜೆ ಕತ್ತಲೆ ರಾತ್ರಿ ಇಡೀ ಕೈಜೋಲು ಇನಿತ ಈತ ಬರ್ತಾನ ಮಧ್ಯಾಹ್ನ ಮಾರ್ರೆ ಇನಿ ಮುಟ್ಲ ತೋಜಲ್ ಬಂದ ಆಟೆಗೊಂಜಿ ಬೇಲೆ ದಡೆಜಿ ಕೇನುಡಿತು ಏರಡೆ ಎನ್ನ ಅಮ್ಮಡಗೆ ಇನ್ನು ಆತ ಗೊತ್ತಿತ್ತಂಡ ಯಾನೆ ಬೋಪು ಅಡೆಗೆ ನಮಲ ಕಲ್ತಣ್ಣ ಕಮ್ಮಿ ಆತಂಡು ಆ ನಕಲ್ನ ಪೂರ ಕೇಂಡೆ ವಿಚಾರಣೆ ಮಲ್ತಂಡು ಪೂರ ಕೇನ್ನಾಗ ಹಾಲು ಇಜ್ಜಲ್ಗೆ ಕೋಡೆ ಬಯ್ಯಾಡ್ ಪೋತಲ್ಗೆ ಪೋತಲ ಅಲ್ಲ ಸುದ್ದಿ ಇಜ್ಜಿಗೆ ಏತು ದಿನ ಬೂದಿ ಮುಚ್ಚಿನಿ ಅವು ಏರ್ರ ಬೂದಿ ಮುಚ್ಚಿನಿ ತರೆಕ್ ಗುಂಟು ಬಾರ್ದು ಕುಲೊಂದ ಅನುಪರೆ ಅನುಪರಿ ರಾಗಣ್ಣ ಇರ್ನ ಮಗಳ ಇಜ್ಜಲ್ಗೆ ಅಂತ ಓ ಅದೇ ಬರ ಕೆಟ್ಟಯ ಹೋದ್ ಹೋದು ನಿನ್ನ ಬಾಯಿಗೆಲ್ಲ ಪೂರ್ಣ ಮಾರಾಯ ಅದು ಯಾನು ಬಣ್ಣಗ ಮಾತಿರಲ್ಲ ಪನೊಂದು ಬತ್ತೆ ಅಂದ ಆಂಡ ಆಂಡ ನಾಯ್ದ ಬಾಯಿಗೆ ಪರ್ಕ ಗುಂಟು ತಿಕ್ಕಲಕ ಆಂಡು ಪುಂಡೀತು ಮಲ್ಲೆಪ್ಪಡವ ಓ ಉಲಾಯಿಲೆ ಪುಣ ಕಾರ್ಯಕ್ರಮಗೂ ಪುಂಡೀತು ಮಲ್ಲೆಪ್ಪಡೆ ಪುಂಡಿ ದಾಯನ್ನ ಏನನೆ ಪುಂಡಿ ಮಲ್ತೆ ತಿನ್ಲೆ ಎನ್ನ ಮಗಲ್ ತೋಜಲ್ ಮೇ ಮಗಳು ತೋಜಲ್ ಏರ್ನೊಟ್ಟಿಗೆ ಪೋಯಿನ ದಿಪ್ಪು ಏರ್ನೊಟ್ಟಿಗೆ ಪೋಯಿ ಅನ್ನ ಬಾಲ ಅಂಚಪುರ ಪೋಪುನ ಆಯ್ ತೀರ್ಮಾನ ಮಲ್ತಲ ಆಯ್ ನಿಗಾ ಅಂಟ ಮಲ್ತ ಎನ್ನ ಮಗಲ್ ಬಲ್ತನಂದು ಮಗಲೇ ತೋಜಲ್ ಅಂಡ ಕಣ್ಣದ ವೈದ್ಯರ್ ನಡೆ ಪೋದು ಸರಿ ಮಲ್ತೊಲ್ನೆ ಅಯ್ಯೋ ಕನ್ನಡು ಪೊರೆ ಬತ್ತು ಪಂಚ ತೋಜಲ್ ಇದೆಲ್ಲ ಬೋದರ ಆಜೆ ತೋಜಿ ಕೆಪ್ತಂದೆ ಬುಡು ಬೊಕ್ಕನಿಗೆ ಬೋರ್ಡ್ ನನ್ನ ಬೋರ್ಡ್ ಕೊರಿ ಚಾಲೆ ತೊಂದರೆ ಆಜೆ ಮರಳು ಬಾತರ ದೊಡ್ಡ ಮಾರೆ ಮಗಲ್ ಇದ್ದಿಲ್ಲ ಮಂಡೇಚರುಲ್ಲ ಕನ್ನಡ ನುರಿಯಾರಿ ರಂಜಿನ ಮಾಡ್ದಿನ ಜನ ನೊರೆ ಅತ್ಯ ಪೊರೆ ಎನ್ನ ಮಗಳಿಜ್ಜಿ ಮಾರೆ ಮರಳು ಗೆಟ್ಟು ಒಂದುಲ್ಲ ಒಂಚಿ ಮಹಾರಾಷ್ಟ್ರ ಮಿನಿ ಬೋದಿಪ್ಪಲ್ಲ ಮಹಾರಾಷ್ಟ್ರಗದ ಹೇಗೆ ಶನಿ ಚಿಂಗ್ನಾಪುರ ದೇವಸ್ಥಾನ ಬಿದ್ದತ್ ನಾನು ಅಯ್ಯ ತಲಪಾಡಿ ಕಡತು ದುಪ್ಪಲ ತಲಪಾಡಿ ಕಡತು ದುಪ್ಪಲ ಎಂಜಿನ ಎನ್ನ ಮಗಲ್ ಗಂಧ ಕಂಡೊಂದು ಹೋತಣ್ಣ ಅತ್ತೆ 80 ರೂಪಾಯಿ ಧರ್ಮ ಹೋಪುಣ ಅಯ್ಯ ಪೋಯ್ನಾಕಲು ಪೋಪೇರು ದಾಯ್ತಾನ್ ಪೇರಾಪುಂಡು ಸೈತದ ಬಂದ್ರಂತ ಜೋಡಿದ್ಯಲ್ಲ ಇನ್ನೆತ್ತನಲ್ಲೇ ಬರ್ಬಳೆ. ಗುರಿಕಾರ ಗುರಿಕಾರ ಈ ಬದುಕೌಲಿಕ್ಕ ಎನ್ನುಡಲು ಬೆಳಗಾಲ ನಿಚ್ಚಲ ಉಲ್ಪಾದೆ. ಅಮ್ಮೇರೆ ಲಂಬು ಕಿನ್ಕಮ್ಮ ಎಂಕೊಂಜಿ ಕಿನ್ಕಂಡ ಬೇನೆ ಅತ್ ಮಾರೆ ಯಾನು ಭೂಮಿ ಇಲ್ಲಣ್ಣ ಭೂಮಿಯನ್ನ ಮಂಡ್ಯದ ಮಿತ್ತುಂಡ ನಾಯ್ತಾಂಡಣ್ಣ ನಾಯ್ದತ್ಯ ನಾಯ್ತಾಂಡು ಬರ್ಸ ಬರ್ಸ ಚೂರು ಕಮ್ಮಿ ಆಗ್ಬಿಟ್ಟು ವೈದ್ಯತ ಮಾನಸಿಕ ಬುಲ್ಪಡ್ತಿಂದ ಚಿಲ್ಲರೆ ಎತ್ತಿನ ಬತ್ತಲ್ಲಿ ಎಂಚಿನ ಒಂಜಿ ಈಡು ಕಟ್ಟು ಇದೀಕ ಏರೆಗೆ ನಿನ್ನ ಅಮ್ಮಗೆ ಈಡು ಕಟ್ಟುಣ ಈಡಿ ಕಟ್ಟುಣ ಲಕ್ಕ ಬಿಟ್ಟವು ಉಡಿಯದ ಕೈ ಎಂಚಿನ ಅಂಡಿ ಲಂಬೋ ಎನ್ನಾಚಿ ಅನುಪೋ ಅನುಪಿ ಅಣ್ಣಪಿ ಅಲ್ಲಬೋ ಉಲ್ಲರ ತಮ್ಮ ಉಲ್ಲ ಉಲ್ಲ ಈ ತೆಲ್ಯ ಬಾಲೆ ಈ ತೆಲ್ಯ ಬಾಲೆ ಕೂಡ ಕೋಟ ಮದಿಮೆ ಈ ತೆಲ್ಯ ಬಾಲೆ ಈತು ಬೇಗ ಆಪುಂಡ ಈ ದುಂಬುದ ವಿಷಯ ಚಿತ್ರೋಡು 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 ಹತ್ತು ಬಾರಿದೆ ಈ ತೆಲ್ಯ ಬಾಲೆ ಇರ್ದು ಈತ ಮಲ್ಲ ಆಪುಣರೆ ಮುಟ್ಟ ನಿಕ್ಕ ಓಲ ಈ ಏನಡ ಕೇಂದಿಪ್ಪಂದು ಕೇಂದ್ರ ದುಂಬೆ ಓಡೊಂದು ಆಲೋಚನೆ ಮಲ್ತು ಕೊಣತು ಕೊರೊಂದಿತ್ತೆ ಕೊಣತು ಕೊರೊಂದಿತ್ತೆ ಅಂದ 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 ಆವಡ್ ಮಲ್ಲೆತ್ತು ಗಡಿಬಿಡಿ ಅನ್ಪು ಯಾವಡ್ ಮಲ್ಲೆತ್ತು ಲಂಬೋ ಓ ಉಳ್ಳೆ ತುಯ್ಯತ್ತ ಉಳ್ಳೆ ತುವಂದುಳ್ಳೆ ಓ ಮಾಮಣ್ಣ ಮಾಮಣ್ಣ ನಿನ್ನ ಅಮ್ಮೆ ಮಾಮಣ್ಣೆ ಅಮ್ಮೆ ಪಪ್ಪ ಓ ಶೇಖರ ಶೇಖರ ಮದಿಮೆ ಆದಾಂಡ ನಿಕ್ಕ ವಾ ಆನು ಬೋಡು ಎನ್ನಡ ಬಂತು ಅಂದಾಂಡ ನಿನ್ನ ದಾರಿದ ಮನಿಟ್ಟು ನಿನ್ನನು ಕುಲ್ಲಾದ ನಿನ್ನ ಕೇಕಿಲಿಗೆ ಕರಿಮಣಿ ಆ ಮೋಜಿ ಕಾಸ್ತಾಡ ಈ ಅಮ್ಮೆ ಕಟ್ಟದು ಎತ್ತ ಪೋದು ಪೋದು ಕರಿಯಾನಿ ಕಟ್ಟಾರೆ ಕಟ್ಟ ಕರಿಯಾನಿ ಕಟ್ಟಾದು ಎತ್ತ ಮಾರೆ ಕಟ್ಟು ಮಲ್ತದು ಎತ್ತ ಮಾರೆ ಕಟ್ಟಾದು ಎತ್ತ ಮಾಂಗಲ್ಯಕ್ಕೆ ಮಾಂಗಲ್ಯ ಶಾಸ್ತ್ರ ಮಲ್ಪದು ಎತ್ತ ತಾಯ ಇಚ್ಚಿನ ಬೇಳೆ ಮಲ್ತಿರಿಯ ಮಗ ಸಮಾಧಾನ ಲಂಬೋದರ ಬೇಡ ಲಂಬೋದರ ಬೇಡ ಬ್ಯಾಡ್ ಲಂಬೋದರ ಸೈಪೆಂದು ಪಂತಿನಕ್ಲು ಇನಿ ಮುಟ್ಟ ಸೈತಿನಕ್ಲು ಏರ್ಲೈತೇರು ಸೈಪುಡ ಸೈ ಅಣ್ಣ ನೀರು ಕಡಲ್ಗಳಾಯ್ತಾರ ಕಡಲ್ದ ನೀರು ಮಾತ್ರ ಹುಡ್ಲಾಡುಪ್ಪು ಒಂಜಿ ಸೈಪುಣೆತ್ತ ಬಗ್ಗೆ ಒಂಜಿ ಚೂರಿ ಅತ್ತ ಇದ್ದೆ ಮಾರಾಯಣಿಗೆ ದಾಗಿತ್ತು ಇಂಚ ಗಡಿಬಿಡಿ ಮಲ್ತೊಂದುಲ್ಲ ರೀ ಎನ್ನಡ ಬಂತು ಅಂದ ಯಾನ್ ಮಾತನಾಡ್ತದ ತದ್ದಾಯ ಇಂಚಿನ ಬೇಳೆ ಬಲ್ತಾವ ಅತ್ ಈರಡ ಪನೊಡೊಂದು ಇತ್ತ ಯಾನ್ ಇಂಚಿನ ಒಂಜಿ ಮಾನವಂತೆ ಅಮ್ಮೆ ಮಾನವಂತೆ ರಾಗ ನಿನ್ನ ಒಂಚೂರು ಹೆಚ್ಚಿಗೆ ಅನ್ನಂದ ಪೂಜಾರಿ ಮಗಳ ಆರ್ನ ವಿಷಯಕ್ಕೆ ಈರಂದಪ್ಪ ಈ ಇನಿ ಮುಟ್ಟ ಏನಾನ ಸಾಂಕದಾರು ಮಲ್ಲ ಮಲ್ತದಾರು ಏನೊಂಜಿ ಪಾತ್ರ ಕೇನುಡಿತ್ತು ನೀರ ಅಂಡ ದಾಯಿಗೆ ಗಡಿಬಿಡಿ ಮಲ್ತೆ ಇಂಕ್ ಉಂದಿ ಮೇರಿನ ತೂನಗ ಅವೇ ಉದ್ದ ಮುಗ್ಗು ಶೇಖರ ಶೇಕು ಶೇಖರ ನೀನು ಅನ್ಕೊಂಡದಲ್ಲ ನೀರಿಗೂ ನೂಕ್ಯಾರ ಇಂಕಿತ್ತಿನ ಬೇಲೆ ಮಲ್ಪೆನಾಯಿ ಆಮೇಲೆ ಮೇರೆ ಎನ್ನಡೆ ಬಂದಾಗ ಆರು ನೀ ಮಾನಸಿಕ ರೋಗಿ ಲೆಕ್ಕ ಇತ್ತೇರು ಆರ್ನ ಮನಸ್ಸು ಆರ್ನ ಸ್ಥಿಮಿತೋಡಿ ಇಜ್ಜಾಂಡ್ ಆರು ಎನ್ ಸಾಯಿ ಯಾನಿತ್ತೆ ಸೈಪೆ ಯಾನಿತ್ತೆ ಸೈಪೆ ಯಾನಿತ್ತೆ ಸೈಪೆ ಎಂದು ಬಂದಿತ್ತೇರು ಕಡೆ ಕಣ ಈರೆ ನನ್ನ ಕಲ್ಪಾದರತೆ ಯಾನ ಮನೋರೋಗ ತಜ್ಞತೆ ಏನ ಮನಸ್ಸುದ ಉಲ ಎಂಚಿನ ಬೇನೆ ಉಂಡು ಪನಪನೇನು ಯಾನು ತೆರಿಯೊನ್ನಂಚಿನ ಶಕ್ತಿ ಎಂಕೊಂಡು ಆ ವಿದ್ಯೆನ ಯಾನ ಕಲ್ತದ ನಾಲು ಅಂಚಾದ ಮೇರ್ನ ಮನಸ್ಸುದ ಉಲೈ ದಾದ ಬೇನೆ ಉಂಡು ಪನಪಿನೇನು ಯಾನ ತೆರಿಯುಂಡೆ ನಾಡ್ಯಾಣ ಅಂದ ಮೇರೆ ಎಂಚಿನ ತಿಕ್ಕಡಿ ನಿಕ್ಕ ನಾಡ್ದಾಗ ಆಮೇಲೆ ಓ ಆರ್ನ ಮನಸ್ಸು ಎಡ್ಡೆ ಆಳ ಮನಸ್ಸು ಎಡ್ಡೆನೆ ಅಮ್ಮೇರೆ ಅಲಕ್ಕ ಕೆರ್ಡ್ರಿ ಅಂತ ಬೇಡ ಬೇಡ ಅಂಚತ್ತ ಮೇರೆ ಆರೊಂಜಿ ನಿಷ್ಕಲ್ಮಶವಾಯಿನ ಹೃದಯವಂತೆ ಅಯ್ಯೋ ಲಂಬ ಆಡ ನಿಸ್ಕುಲ್ ನಿಕ್ಲಸ್ ನಿಕ್ಲಸ್ ಐನ ಪರ್ಯಾಯ ಶಬ್ದ ನಾಡ್ಲೆ ಐನ ಅಂಚದಿಪ್ಪುನಾಗ ಆರ್ನ ಮನಸ್ಸು ಉಲೈದ ಬೇನೆ ದಾದ ಗೊತ್ತುಂಡೆ ಅರಿಗ ಮದಿಮೆ ಆಯಜಿ ಪನ್ಪುನ ಒಂಜಿ ಬೇನೆ ಇತ್ತುಂಡೆ ಅವಲ ಮದಿಮೆ ಆ ನಿಘಂಟಾಯಿ ನೀನು ಪೂರ ತಪ್ಪಾಯರಿಗೆ ಮೋಸ ಮಲ್ತೇರಿಗೆ ಮದಿಮೆದಾನಿ ಮಾಸ ಮಲ್ತೆಗೆ ಮಾಸ ಇಲ್ಲ ಸರಿ ಇಜ್ಜಾರ ಅಂತ ಆ ಮೋಸ ಮಲ್ತಿನ ವಿಚಾರನ ಎನ್ನುದು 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 ಆರು ಕೊರಗದು ಕೊರಗದು ಕುಕ್ಕುದು ಓದಿತ್ತೇರ ಮೇರೆ ಕುಕ್ಕುಡು ಓದಿತ್ತೇರಿಗೆ ಕುಕ್ಕುಡು ಹತ್ತು ಬಾರೆ ಕುಕ್ಕುದು ಓದಿತ್ತೇರು ಆಯ್ ಕುಗ್ಗುದು ಪಾಡು ಬಗ್ಗದು ಪಾಡು ಈ ದಾಯ ಬದಿ ಬೇಯ ಅಂಚಾದು ಆನ ರೋಗನ ಪೂರ ಯಾನು ಕಡಿಮೆ ಮಲ್ತೆ ನಿವಾರಣೆ ಮಲ್ತೆ ಕಡೆ ಕಾನಗ ಆರ್ನ ಮನಸ್ಸು ಎಡ್ಡೆ ಉಂಡು ಪನ್ಪುರು ಯಾನು ತೆರಿಯುಂಡೆ ಅವತ್ತಂದೆ ಏನಡ ಬೋಡಾಯಿನತ್ತು ಬಂಗಾರ ಪದ್ದೈ ಉಂಡು ಏರ್ ನಮ್ಮ ನಾವು ಈರು ಕೊರ್ನೆ ಬತ್ತೆ ಎನ್ನ ಎನ್ನ ಭಾಗವಹಿಕೆ ಉಂದಾಯ್ತು ಈರ್ನ ಈರ್ನ ಸಂಪಾದನೆ ನನ್ನ ಏನನ ಮದಿಮೆ ಅಪ್ಪನ ಇಲ್ಲ ಬಂಗಾರ ಪದ್ದೆ ಇತ್ತು ನಾ ಒಂಜಿ ಶ್ರೀಮಂತೇನ ಮದಿಮೆ ಮಲ್ತು ಕೊರುಂಡ ಆ ಒಂದು ಸಂಪತ್ತಿಗೆ ಬೆಲೆ ಉಂಡೆ ಪನ್ನೆ ಗಂಟು ಮಲ್ದೋಲು ನಿನ್ನ ಮಗಳತ್ತ ಅದೇ ನಂಗೆ ಸಂಪತ್ತು ಮುಖ್ಯ ಆಯ್ನ ಉಡಲ್ದ ಉಳ ಇಪ್ಪುನ ಗುಣ ಮುಖ್ಯ ಗುಣ ತಿಕ್ಕು ನೊಂದು ಅಂತ ಬರ್ತಾವ್ರಿ ಯಾನ್ ಬಲ್ಲದೆ ತಂದೆ ಅವು ಗುಣ ಅವು ಗುಣ ದಿಕ್ಕು ವಾಂಜಿ ದೀಪೆ ಗುಣ ಮುಖ್ಯ ಅಂಚಿತ್ನ ಗುಣ ಸಂಪನ್ನೆ ವ್ಯಕ್ತಿ ಮೇರೆ ಅಂಚದಾರೇನೆ ಅನ ಮದ್ವೆ ಅವಳ ಮದುವೆ ನೆಂಚ ಇತ್ತೆ ನೋಂದಾಮಣಿ ಮಾತ್ರ ಮಲ್ದನೆ ನೋಂದಾಮಣಿ ಅಲ್ಪ ಆತನ ನನ್ನ ಈರಂಜು ಕೈದೆ ಎರ್ತಕೊಂಡ ಮಾತೆರ್ನೆದ್ರೊಂಜು ಕರಿಮಣಿ ಏನು ಬುಡ್ದು ಈರಿಜ್ಜಂದ ಯಾನ ಮದಿಮೆ ಆಪುನ ಯಾನ ಆಪು ಜಿನ್ನು ಮಂಡ ಇಜ್ಜಿ ಈರ್ ಮಲ್ತು ಕೊರ್ಪರ ಯಾನ ಆಪು ಜಿನ್ನು ಮಂಡ ಆಪು ಜಿನ್ನು ಈ ನನ್ನ ಓಡೆ ಆಪುನು ಓ ಈ ಅಂಚಿ ಪೋಯರ ತಯಾರತ್ತ ನನ್ನ ಈ ಓಡೆ ಆಪುನು ಅಣ್ಣ ಮಾಮಣ್ಣ ಈ ರೀತಿ ಆಪು ಜಿನ್ನು ಪಂಡಂಡ ಅಲ್ಪ ಬರೆಪಾದು ಬತ್ತು ನಕ್ಲಿಗೆ ಸೀದಲಕ್ಕೊಂದು ಸೋಪುನದಲ್ಲ ಮಲ್ಲ ವಿಷಯನ ಇಂದಿ ಮರಳು ಕಟ್ಟನೆ ಯಾವ ಯೋಚನೆ ಓ ಇದೇ ಬಲ ಇದೇ ಬಲ ರಾಗ ಯೋಚನೆ ಇಡೀ ಸಂಸಾರ ರಗಡಿ ಕೊರಿಯರೆ ಸಮಾಜೋಡು ನಿನ್ನಂಚಿನಕ್ಲು ಉರಿಯಾವು ಮಾರೆ ಮರಪದಿನಗೇನ ಬುಳಿಪಾಡು എന്നൽകുന മരപ്പതിനഗേന ബുളിപ്പാട് എന്നൽകുന ഇല്ല് പകിലിൽത് കനസാരദീനെ ഇല്ല് പകിലിൽത് കനസാരദീനെ മകള് കൈമീരന മരപതിനകേന പുളിപ്പാട് എന്നൽകുന മരപതിനകേന പുളിപ്പാട് എന്നൽകുന ಲಂಬೋದರ ಅಣ್ಣ ಬಾಯಂಗವಮ್ಮ ನಾಲೈ ಬಿದೆಯಾಡು ದಾಯಣ್ಣ ಮಜೆ ಉಂಡು ಮಲ್ಲಜ್ಜಿ ದಾದ ವಿಷಯ ನಿನ್ನ ಮಂಚೌದಲೆಗ್ ಕಲೆಗಾರ್ನಿಕ ತೋಜಾಯಲು ಕಡೆಕು ದಾಯ್ತಾನಣ್ಣ ಎಂಚಿನ ವಿಷಯ ಪನ್ನ ಅಂದಾಜಾಯ್ತು ಬಲ ಮಗ ಸೇಕರ ಈ ಕರ ಬಲ್ಲ ನನ್ನ ಯಾನು ಒಯ್ಯಿನ ಅಡೆಂಗಾದ ದಾದ ಪ್ರಯೋಜನ ಮಾಮಣ್ಣ ದಾದ ಅಂಡಿರಿ ತೆರಿನಕುಲೊಂಜಿ ಪಾತೆರ ಅಂತೆರು ಗೊತ್ತುಂಡ ಎಂಚಿನಗೆ ಆಯ್ತಣ್ಣ ನಮ್ಮ ಬೊಕ್ಕೊರಿಯಾಗ ಉಪದ್ರಾವಡೊಂದು ಒಂಜಿಗೆರೆ ಸಂಭಾಷಣೆ ಬರೆಯಂಡ ದೇವೇರು ಒಂಜಿ ಪುಟ್ಟ ಕತೆ ಬರೆಯಪ್ಪೇರಿಗೆ ನಮ್ಮ ಬಗ್ಗೆ ಆತ ಅಂಚೆನೆ ಆಂಡು ಎಂಕೊಂಜಿ ಎಲ್ಲಿ ಅಭ್ಯಾಸ ಮಾರ ಆಯ್ತಣ್ಣ ಒಲಾಂಡಲ ಎಡ್ಡೆ ಬೇಲೆ ಆ ಒಂದು ಇತ್ತಂಡ ಇನ್ನು ತಪ್ಪ ಅವನು ಒಂಜಿ ಹತ್ರ ಎಲ್ಲಿಯ ಬೆಲೆ ಮುಲ್ಪ ದಾಯ್ತಾಣ ಇರ್ತೆ ದಾಯಿ ಈರ್ ದಾಯಿ ಬೇಜಾರಾಗ್ಬಿದೆ ಅನ್ನ ಪೇರೆ ಈರ್ಲ ಇಂಕೊಂಜಿ ಕ್ಷಮೆ ಕೊರಡು ದಾದಂಡೆ ಮಾಮ ನೀರ್ ಅಂಚ ಬರೆ ಪ್ರಾಯದಾರ ಈಲೊಂಜಿ ಮಾಪು ಕೊರಡು ಲಂಬೋದರ ಈಲ ಮಾಪು ಕೊರಡಮ್ಮ ಪೂರೆರ್ಲ ಮಾಯ್ಪುಡೇ ಕುರಿಯರ್ನಂಡ ಈ ಬದುಕೋಣ ಮಾರೆ ಅಂಚತ್ತು ಬೆಗಬತ್ತನ ಪೊದುನು ಪದ್ನರ್ಮ ಸರ್ತಿ ತಪ್ಪಾಯಿನ ಮಹಾನುಭಾವೆ ಯಾನೆ ಅಯ್ಯೋ ದೇವರೇ ಲಂಬೋದರನ್ನ ಅಪಗಂಬೇರೆ ಬೀಸತ್ತೇ ಮಾಡುತ್ತೆ ನಾನೊಂಜಿ 10 ದಿನ ಕರೀದು ಮಾಡ್ಲಿ ಬೊಕ್ಕ ಎಂಚಿನನ್ನ ಈರೊಂಜಿ ತೆರಿನಾರತೆ ಮಂಡ್ಯದ ಕುಜಲ್ ಕಾಲಿ ಬುಲ್ದಾಂಡ ಐಜಣ್ಣ ಉಲೈದ ಬುದ್ಧಿಲ ಮಂಡ್ಯದ ಬೊಂಡುಳು ಅಂತೆ ಬುಲವೋಡು ಈರೆಗೊಂಜಿ ಮದಿಮೆಗೆ ಬತ್ತನ ಪ್ರಾಯೋಗ ಬತ್ತನ ಮಗಲುಪ್ಪುನಗ ನಾನೊಂಜಿ ಇಲ್ಲಡೆ ಬತ್ತನಂಚಿನ ಪೊದು ನೀರು ತಪ್ಪ ಒಂದು ತರತಿ ಇರ್ಲ ನರಮಣಿ ಆವಡು ನಮ್ಮ ಏರು ಪಣ್ಣು ಒಂಜಿ ತಪ್ಪವರ ಒಂಜಿ ಸರಿ ಮಲ್ಪರ ನಮ್ಮತ್ತು ದೇಬೇರು ದೇಬೇರು ಎನ್ನ ಮಗಲ್ನ ಮುಂಡೊಡು ಇಂಬ್ಯನೇ ಬರೆದಿತ್ತಂದ ಇಂಬ್ಯಾನ ಪೋದುನು ಯಾನೇ ತಪ್ಪವಡ ಕಡೇಕಲ ಎನ್ನ ಮಗಲಿಗೆ ಇಂಬ್ಯೇನ ದಿಕ್ಕಿನಿ ಅಂದು ಐಕ ಪನ್ಪುಣ ದೇವೇರ್ನ ಗೊಬ್ಬು ಅಂದು ಮಾಮಣ್ಣ ಎಂಚಿನ ಈರು ಇರುವ ಪೊದು ತಪ್ಪಾಯಿನೆಡ್ ಒಂಜಿಲೆ ಕೊಡಿ ಕೆಡ್ಡಾಂಡ್ 21 ಇಂಚಿನ ಬಂಗಾರ ಮನಸ್ಸದ ಎಡ್ಡೆ ಒಂಜಿ ಬೇಲೆಡಿತ್ತ ನಾವು ಎಡ್ಡೆ ಮನಸ್ಸನ್ನು ತೆರಿಯೊಣ್ಣ ಪೊಣ್ಣು ತಿಕ್ಕಾಲು ಅಂಡ ಈರೊಂಜಿ ಅರ್ಥ ಮಲ್ತೊಲ್ಲೆ ಮಾಮಣ್ಣ ನಮ್ಮ ಜೀವನಡು ಎಡ್ಡೆಂದಿನೇ ಬಯಕೋಡು ಬುಕ್ಕೊರೆಗೆ ಎಡ್ಡೆಂದಿನೇ ಮಲ್ಪೋಡು ಅಂಚ ನಂಕ್ ಬುಕ್ಕ ಎಡ್ಡೆ ಆಪುಂಡು ನಮ ಎಡ್ಡೆ ಓಡು ಬುಕ್ಕೊರಿ ಹಾಳಾವೋಡು ಆಂದ್ ಎಣ್ಣಿಂಡ ಅಕೇರಿಗೆ ನಮ್ಮ ಜೀವನನೇ ಹಾಳಾಪುಂಡು. ಎನ್ನ ಮನೆ ಮಂಚೋದಲಗಿ ಒಂಜಿ ಅಗೇಲು ಗೊರಿಯ ತುಲ ಆನಿ ಅಗೇಲು ಕೊರ್ನಿಡ್ದಾತ್ರ ಇನಿ ಪಗೇಲ್ಡ್ ಇಂಚಿತ್ತಿನ ತಿಕ್ಕುಂಡು ತುಲ ಖಂಡಿತ ಇಜ್ಜಿನ ಜನ್ಮೋಡ್ ಇಂಚಿನ ತಿಕ್ಕುಂಡು ಎನ್ನಿದಾನ ಇದೆ ಈರೆಗ್ ಈರೆಗ್ ದೆಟ್ಟು ದಾಲ ನಷ್ಟ ಆತುಜಿ ಇದು ಬೇಜಾರಾಲ್ ಪೊಚ್ಚಿ ಅಂಡ ಎಂಕೊಂಜಿ ಮಲ್ಲ ಲಾಭ ಅಂಡ್ ದೈವೊಲೆ ಒಂಜಿ ಕಾರ್ನಿಕೊಂಡು ಒಂದು ಲಂಬೋದರಣ್ಯ ಪಂಡ ನಿತ್ತೇರು ನಿಕ್ ಪೊದು ತಪ್ಪಾಯಿನ ಏರಿಂದು ಏರಡು ಕೆಂಡಲ ಗೊತ್ತಾಪುಜಿ ಮಾರೆ ಈ ಒಂಜಿ ಇಲ್ಲಡೆ ಬಲ ದೈವಗೊಂಜಿ ಪ್ರಾರ್ಥನೆ ಮಲ್ಪು ಒಂಜಿ ಮನೆ ಮಂಚವದಾಲೆ ಒಂಜಿ ಅಗೇಲು ಕೊರು ಬೇಗೋಡು ಮದಿಮೆ ಆಪುಂಡು ಆತೆ ಕೈ ಮುಗಿತ್ತೀನಿ ಆಂಡ ಎಂಕ್ ಈತ್ ಪೊರ್ಲುದ ಒಂಜಿ ಪೊಣ್ಣು ತಿಕ್ಕು ಎಣ್ಣಿಜಿ ಶೇಖರ ಈ ಎನ್ನ ತಂಗಡಿನ ಮದಿಮೆ ಆಯ್ಜ ಅಂದ್ ಪನ್ಪಿನ ಬೇಜಾರ್ ಎಂಕ್ ಯಥಾ ಇಜ್ಜಿ ಎಂಕ್ ಆಂಡ ನಿನ್ನ ಜೀವನಗೊಂಜಿ ನಿನ್ನ ದುಂಬುದ ಜೀವನಗೊಂಜಿ ಪೊರ್ಲುದ ಪೊನ್ನ ನೀ ಮದಿಮೆ ಅಂದ್ ಪನ್ಪಿನ ಸಂತೋಷಲ ಎಂಕೊಂಡು ಖಂಡಿತ ಇಂದು ರಾಘವ ಎಂಜೆಂಚಿನ ಪಂಡದು ಎನ್ನ ತಂಗಡಿ ಮದಿಮೆ ಆಪಿನಲ್ಪ ದಾದಾ ದಾದಾ ಆ ಹುಡುಗನ ಬಗ್ಗೆ ಪಂಡದು ಮದಿಮೆ ಆವಂದಿ ಲೆಕ್ಕ ಈ ಮಲ್ತ ಅಂಚಂದ್ ಎಂಕ್ ದಾಲ ಬೇಜಾರೆಜ್ಜಿ ಮಾರೆ ನನ್ನ ದುಂಬುಗಲ್ಲ ಮೂಜಿನೆದ ಪಾತೆರಕೆ ಎಂದು ನಮ್ಮ ಸಾಧಿ ತಪ್ಪೆರ ಬಲ್ಲಿ ಪನ್ಪಿನ ಪಾಟೋನೆಂಕಿ ಕಲ್ಪ ಎತ್ತ ಯಾವ ಮಾರೆ ನಿನ್ನ ಸಾವಾಸ ಅಲ್ಲಾತೆ ಪನ್ಪುನ ರಾಘವಣ್ಣ ಇತ್ತೆ ತುಳಿ ಈ ರಾಯಗ ಬರವಂದಿತ್ತಿನ ಪೊದುನು ತಪ್ಪ ಒಂದಿತ್ತಾರೆ ಇನಿಕ್ಕಾನಗೊಂದು ಇರಿಗೆ ತಿರುಗದು ಮುಟ್ಟು ನನ್ನ ಇರು ಕೇಂಕಣ್ಗೆ ದಿಯರೆ ಪೋಯಿನ ಎಂಚಾಂಡು ಗೊತ್ತಾಂಡೆ ಈ ರಾಯಗ ಬೂನೋಡ್ ಹಾಕಿರತ್ತು ಯಾರು ದೇವೇರು ಇರಿಗೆ ಸಬ್ಬಲ್ಡ್ ಹಾಕಿರತ್ತೆ ನಮ್ಮ ಬೊಕ್ಕರಿಯಾಗ ಅನ್ಯಾಯ ಮಲ್ತಂದ ದೇವೇರು ನಮ್ಮ ಬೀಲಗು ಸೂಕೊರ್ಪೇರು ನೀನಿ ಗೊತ್ತಾ ಈರಣ್ಣ 14 ಪೊದು ತಪ್ಪಾಯಾರು ಈರು ಆಯಗ ಬತ್ತನ ಪೊದುನು ತಪ್ಪಾದಿಪ್ಪಾರು ಈರ್ನ ಪಗೆನು ಸಂದಾಯರ ಬಡದು ಆಂಡಲ್ಪ 14 ಪೊನ್ನುಲೆಗೆ ನಿಘಂಟಾಯಿನಂಚಿನ ಪೊದು ತತ್ತದನೆ ಅಂದೆ 1000 ಸುಳ್ಳು ಪಂಡದಲ್ಲ ಒಂಜಿ ಮದಿಮೆ ಮಲ್ಪೊಡ್ಗೆ ಈರು ಒಂಜಿ ಅಂಚಿತ್ತಿನಲ್ಪ 1000 ಸುಳ್ಳು ಪಂಡದು 14 ಪೊದುನು ತಪ್ಪಾಯಾರು ಈರು ನನ್ನ ಮೂಲು ಉಂಟು ಐಜಣ್ಣ ಈರು ಸುರೂಕು ಮಗಳೆನೊಂಜಿ ಗೌಜಿಡ್ ಮದಿಮೆ ಅಲ್ಪಲೆ ಬೊಕ್ಕ ಕಾಶಿಗೆ ಪೋದು ಒಂಜಿ ಗೋಡಾನ್ ಮಿನ್ ಮಲ್ಪಲೆ ಗೋಡನ್ ಪೆತ್ತ ಕೊರ್ಪುನೆ ಎಂಕ್ ಆಯಡದಾಲ ಬೇಜಾರಿಜ್ಜಿ ಎಂಕ್ ಆಯನ ಅಮ್ಮೆ ನಾಲ್ನೇ ದಿಪ್ಪುನಗ ಒಂಜಿ ಪೆಟ್ಟು ಕೆತ್ತಂದೆ ಐನ ಸಂದಾರ ಆಯನ ಅಮ್ಮೆ ಸೈತದತ್ತ ಐಕಿಮ್ಯಾನ ಪೋದು ತಪ್ಪಾಯಿ ಈರು ನಾಲ್ನೇ ಡಿತ್ತಿನ ಬಗೆ ಸಂದಾಯರ 40 ವರ್ಷದ ಬುಕ್ಕ ಈರು ಕಾತನತಿ ಓ ಮೂಜಿಗಾಸ್ತೆ ನಿಕ್ ಹಾಕಂದಿನ ಕೈದಾಯ ಮಾಡ ಲಂಬೋದರಣ್ಣ ನಾಲ್ನೇ ಉಪ್ಪುನಗದ ಪಗೆನು ಈತ ನಿಕ್ ಅದು 25 ವರ್ಷನಾಗ ಸಂದಾಯರ ಪೋಯಂದಾಂಡ ಪಗೆಲೆ ಅಲ್ಲ ಈ ಹತ್ತು ಮಾರೆ ಅಣ್ಣ ಅಣ್ಣಪಣ್ಣ ಎಂಚಲ ನಿಕ್ಲು ಮಾತೊಲ್ಲಾರ ಎಂಕ್ಲಲ್ಲು ನೊಂದಾವನಿಡು ಮಾತ್ರ ಕಂಡನಿ ಬಿಡಿದೆ ಆತನ ಒಂಜಿ ಸಾರ್ವಜನಿಕರನೆದ್ರು ಒಂಜಿ ಪೊರ್ಲುಡು ಒಂಜಿ ಮದಿಮೆ ಮಲ್ತು ಒಂಜಿ ಸಾಕ್ಷಿ ಆನೆ ಬಡ್ವೆ ಗುರಿಕಾರ ಗುರಿಕಾರ ಈ ಬದುಕ ಗುರಿಕಾರೆ ಎಲ್ಲುಡಲು ಬೆಳಗಾಲ ನಿಚ್ಚಲ ಬಳ್ಪಾದೆ ನಂದಗೋಪನ ಮಂದಿರಗಳ ಸಂದುಗೋದಿನಲಿ ಚಂದ ಚಂದದ ಗೋಪ ಬಾಲರ ವೃಂದ ವೃಂದದಲ್ಲಿ ಸುಂದರಾಗದ ಸುಂದರಿಯರ ಸುಂದರಾಗದ ಸುಂದರಿಯರ ಹಿಂದು ಮುಂದಿನಲಿ ಅಂತದ ಕಡಕದ ಕರುಗಳ ಮಂದೆ ಮಂದೆಯಲಿ ಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲ ಎಲ್ಲಿ ನೋಡಿದರಲ್ಲಿ ತಾನಿಲ್ಲ ದಿಲ್ಲವೆಂಬುದು ಬಲ್ಲ ಜಾಣರೆ ಗೋವಿಯ ಚೆಲುವ ಕೃಷ್ಣನ ಎಲ್ಲಿ ನೋಡಿದಿರಿ ರಂಗನ ಎಲ್ಲಿ ನೋಡಿದಿರಿ ಕೃಷ್ಣನ ಪ್ರಿಯ ನಮೋ ನಮೋ ನಾರಾಯಣ ತೇ ನಮೋ ನಮೋ ಭವನಾರದ ತನ್ನುತ ನಮೋ ನಮೋ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳೋ ಭದ್ರಂ ಶುಭ ಮಂಗಳಂ. ಯಕ್ಷ ತೆಲಿಕೆ.